This program is brought to you by Shashi Detergent Soap. Shashi Idalli Koleya Mateli. Powered by Citadel Developers, Astra Group, Sadguru Ayurveda Gram Floor Soap, Cycle Pure Agarbatti, V2 Realty. ಏನ್ ಚಂದಾನೆ ಹುಡುಗಿ ಕಲ್ಲು ಕಲ್ಲೆನುತ್ತಾವ ಗೆಜ್ಜೆ ಏನ್ ಚಂದಾನೆ ಹುಡುಗಿ ಕಲ್ಲು ಕಲ್ಲೆನುತ್ತಾವ ಗೆಜ್ಜೆ ಈ ಸಾಂಗ್ ಬಕ್ಕ ಈ ಪ್ಲಾನ್ ಹಾಕಿದ್ದು ದುಂಬೆ ಇತ್ತಂಡೆ ಮಂದ್ಪಡೋದು ಬೆಳ್ಳಿ ಮೂಡಿತೋ ಕೋಳಿ ಕೂಗಿತೋ ಬಾನಿಗೇರಿತೋ ರಂಗು ಹಳ್ಳಿ ಹೈದರ ಒಳ್ಳೆ ಮನಸ್ಸಿದೆ ಯಾರಿಗೇನಿದೆ ಹಂಗು 5 ಜನ ಪರ್ಫಾರ್ಮ್ ಮಾಡ್ತಾರೆ ತನಕ ದ್ಯಾಟ್ ವಾಸ್ ಅಲ್ಟಿಮೇಟ್. ಥ್ಯಾಂಕ್ ಯು ಸರ್. Beautiful energy, beautiful synchronization, beautiful expression and beautiful singing. ಗುಂಪು ಗುಂಪಲಿ ಗೌರಿ ಗಂಗೆ ಬಣ್ಣ ಬಣ್ಣದ ಚಿಟ್ಟೆ ಹಂಗೆ ಭಾರಿ ಪೊರ್ಲು ಪರ್ಫಾರ್ಮ್ ಮಾಡ್ತಾರೆ ಭಾರಿ ಒಂದು ನಲ್ಲೊಂದು 5 ನಿಮಿಷ ಜಾಸ್ತಿ ಅನ್ನಲ್ತದೆ ಕೂತ್ಕೊಂಡು ಕುಲ್ದು ಹೆಂಚಿನ ಎನರ್ಜಿ 4 ಗರ್ಲ್ಸ್ ಆ್ಯಂಡ್ 2 ಬಾಯ್ಸ್ ನಕ್ಕ ಬ್ಯೂಟಿಫುಲ್ ಆದ ಪರ್ಫಾರ್ಮೆನ್ಸ್ ಮಾಡ್ತಾರೆ. You danced like a heroine of a movie. Throughout the performance, ಹಾಯ್ ಯಾನ್ ಸೌಪರ್ಣಿಕಾ ಗುರುರಾಜ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 8 ದ ಫೈನಲಿಸ್ಟ್ ಆದೆ. ಬೇಸಿಕಲಿ ಏನು ಕ್ಲಾಸಿಕಲ್ ಡ್ಯಾನ್ಸರ್ ಎಂಕೊಂಜಿ ರಿಯಾಲಿಟಿ ಶೋಡು ಪಾರ್ಟಿಸಿಪೇಟ್ ಮನ್ಪಡೊಂದು ಮಸ್ತ್ ಆಸೆ ಇತ್ತಂಡು ಬಟ್ ಮಮ್ಮಿ ಅದು ಪಾರ್ಟಿಸಿಪೇಟ್ ಮನ್ಪೆ ಅಂದು ಎಕ್ಸ್ಪೆಕ್ಟ್ ಮಂತಜಿ. ಏನು ಸೀಸನ್ 6-7 ಪೂರ ಪಂಡ ಪೋಸ್ಟರ್ ಬಂದಾಗ ತೂಂದಿತ್ತೆ ಬಟ್ ಪಾರ್ಟಿಸಿಪೇಟ್ ಮನ್ಪೆ ರಾಯಜ್ಜಿ. ಸೀಸನ್ 8 ಒಂಜಿ ಟ್ರೈ ಮನ್ಪುಗ ಅನ್ಪಂಡ ಪೋಸ್ಟರ್ ತೂದು ಫ್ರೆಂಡ್ಸ್ ಮತ್ತು ಸಜೆಸ್ಟ್ ಮಂತಿರ್ಚೂರು. ನಮಸ್ತೆ, ಎನ್ನ ಪುದರ ಅನಿಲ್ ಪಂಡದ್ದು. ನಾನು ಸೌಪರ್ಣಿಕ ಗುರುರಾಜಿನ ಕೊರಿಯೋಗ್ರಾಫರ್. ಎನ್ನ ತುಂಬ ಸ್ಟೂಡೆಂಟ್ ಫಸ್ಟ್ ಆಫ್ ಆಲ್. ಅಲ್ಲಿ ಡ್ಯಾನ್ಸ್ ಮೇ ಬಿ ಡ್ಯಾನ್ಸ್ ಸೀಸನ್ 8ಗೆ ಆ್ಯಕ್ಚುಲಿ ಅಲ್ಲಿ ಆಡಿಷನ್ ಕೊರದ್ದು ಐಟ್ ಸೆಲೆಕ್ಟ್ ಆಯಲ್. ಸೊ ಐತ ಬೊಕ್ಕ ಆ್ಯಕ್ಚುಲಿ ಅಕ್ಲಿಗೆ ಕೊರಿಯೋಗ್ರಾಫರ್ಸ್ ಬೋರ್ಡ್. ಸೊ ಈ ಪಂಡ ಈ ಶೋಡ್ ಉಂಡೆ ಆ್ಯಕ್ಚುಲಿ ಮೂಲು ನಮ್ಮ ಟಿವಿ ಪಂಡೇರು. ಸೊ ಐಕ್ ಅಲ್ಲಿ ಆ್ಯಕ್ಚುಲಿ ನಾನು ಕೊಂಡಾದು ಪಂಡಲು ಇಂಚಿಂಚ ಅಣ್ಣ ಇಂಚಿಂಚ ವಿಷಯ ಅಂದು. ಸೊ ಎಂಕಲ್ ಎಂಗ ಸ್ಟೂಡೆಂಟೇ ಸಪೋರ್ಟ್ ಮನ್ಪೋಡೆ. ಸೊ ಐತ ಬೊಕ್ಕ ಫಸ್ಟ್ ರೌಂಡ್ ಆ್ಯಕ್ಚುಲಿ ಡ್ಯಾನ್ಸ್ ಮಂತ ಎಂಕಲ್. ಸೊ ಬಾಲಿವುಡ್ ಸ್ಟೈಲ್ಗೆ ಡ್ಯಾನ್ಸ್ ಮಂತ ಫಸ್ಟ್ ರೌಂಡ್ ಯಾನೊಂಜಿ ಸಿಂಪಲ್ ಕಾನ್ಸೆಪ್ಟ್ ಒಂಜಿ ಕೊರಿಯೋಗ್ರಫಿಡ್ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಮಂತೆ ನಿಂಬುಡ ಸಾಂಗ್ಗೆ ಬಾಲಿವುಡ್ ಸ್ಟೈಲ್ಡ್. ಐ ಥಿಂಕ್ ಜಡ್ಜಸ್ ದಾದ ಪಂಡೇರ್ ಪಂಡ ಡ್ಯಾನ್ಸ್ ವೈಸ್ ಶೋಕ್ ಆತನ್ ಪಂಡೇರ್. ಪ್ರಮೋದ್ ಸರ್ ಆ್ಯಕ್ಚುಲಿ ಮಸ್ತ್ ಎನ್ಕರೇಜ್ ಮಂತೇರ್ ನಮ್ಮ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 8 ದ ಮಾಧುರಿ ದೀಕ್ಷಿತನ್ ಪಂಡೇರ್. ಸೊ ಅವೇ ಎಂಕೊಂಜಿ ಮಸ್ತ್ ಖುಷಿ ಆ್ಯಂಡ್ ಆ ಮೂಮೆಂಟ್. ಭಾರಿ ಸಿಂಪಲ್ ಡಂಜಿ ಕ್ಲೀನ್ ಮಾಡ್ತಾರದ ಈರನೇ ಐಡಿಯಾನ ಕೋರಿಯೋಗ್ರಾಫರ್ನ ಐಡಿಯಾ. ಗ್ರೇಸ್ ಇನ್ನ ಫೇಸ್ ಎಕ್ಸ್ಪ್ರೆಷನ್ ಅವಡು ಬ್ಯೂಟಿಫುಲ್ ಆಗಿತ್ತು. ಪ್ರಾಪರ್ ಬಾಲಿವುಡ್ ಎಂಚ ನಮ್ಮ ಮೂವೀಸ್ ಇರ್ಪುರ ತೂಪ. ಸೊ ಆ ಸಿಂಪಲ್ ಬೇಸ್ ಲೈನ್ ಕೊರಿಯೋಗ್ರಫಿ ಮಾಡಿದ್ದಾರೆ. ಸೊ ಸಿಂಪಲ್ ಆದ ಕೊರಿಯೋಗ್ರಫಿ ಅಂತ. ಆ್ಯಂಡ್ ಇವನ್ ಐಟ್ ಅಲ್ಲಿ ಸೆಲೆಕ್ಟ್ ಆಯಲ್. ಆ್ಯಂಡ್ ಇವನ್ ಎಂಕದಾನೆ ಪಂಡ ಅಲೆಗ ಫಾರ್ಮ್ ಕರ್ಪ ಇರಿದಾರೆ ಎಂಕದಾನ ಬಂಗಾತಿಜ ಪಂಡ ಅಲ್ಲ ಐಟು ಮಸ್ತ್ ಎಡ್ಡೆ ಉಲ್ಲಲ್. ಸೊ ಬಾಲಿವುಡ್ ಸೆಮಿ ಕ್ಲಾಸಿಕಲ್ ಪೂರ. ಸೊ ಐಟ್ ಆಸಿ ರೌಂಡ್ ಅಲ್ಲಿ ಸೆಲೆಕ್ಟ್ ಆದ. ಸೊ ಜಡ್ಜಸ್ ನಕ್ಲೆಗೆ ಖುಷಿ ಆಂಡ್ ಡ್ಯಾನ್ಸ್ ಬಗ್ಗೆ ಎಡ್ಡೆ ಕಮೆಂಟ್ಸ್ ಕೊರಿಯರ್. ಆ್ಯಂಡ್ ಇವನ್ ಒಂತೆ ಕೊರಿಯೋಗ್ರಫಿ ಬಗ್ಗೆ ಒಂತೆ ಪ್ರಾಪ್ಸ್ ಬಗ್ಗೆ ಒಂತೆ ಪಂಡೇರು ಸ್ವಲ್ಪ ಒಂತೆ ಇಂಪ್ರೂವ್ಮೆಂಟ್ ಮನ್ಪುಲೆ ಅಂದು.
ಸೆಕೆಂಡ್ ರೌಂಡ್ಗೆ ಎಂಚೆ ಇತ್ತನ್ ಪಂಡ ಕೊರಿಯೋಗ್ರಫಿ ರೌಂಡ್ ಬೊಕ್ಕ ಫ್ಯಾಮಿಲಿ ರೌಂಡ್ ಡ್ಯಾನ್ಸ್ ವೈಸ್ಲ ಶೋಕ್ ಬರ್ತದಂಡ ಜಡ್ಜಸ್ ನಕ್ಕಲ ಪಂಡೇರ್ ನಾನು ಒಂಚೂರು ಇಂಪ್ರೂವ್ ಬೋರ್ಡ್ ಪಂಡ ಪ್ರಾಪರ್ಟಿ ಯೂಸ್ ಮಾತ ಎಂಕ್ಲ ಜಾಸ್ತಿ ಮನ್ಪೆರ ಪೋತುಜ ಡ್ಯಾನ್ಸಿಗೆ ಜಾಸ್ತಿ ಕಾನ್ಸಂಟ್ರೇಷನ್ ಮಂತದ ಡ್ಯಾನ್ಸೇ ಜಾಸ್ತಿ ಮಂತ ಸೊ ಪ್ರಾಪರ್ಟಿ ಮಾತ ಚೂರು ಯೂಸ್ ಮನ್ಪಲೆ ಸ್ಟೇಜ್ನ ಫುಲ್ ಸಪೋರ್ಟ್ ದೇತೊಂದು ನಿಕ್ಕಲ್ ಪರ್ಫಾರ್ಮೆನ್ಸ್ ಮನ್ಪಲೆ ಅಂದ ಮಸ್ತ್ ಪಂಡೇರ್ ಜಡ್ಜಸ್ ನಕ್ಕಲ ಸೊ ಅಕ್ಲೇನ ಒಂಜಿ ಥಾಟ್ಸ್ ಇಡ ಎಂಕ್ಲ ಒಂಚೂರು ನಾನೆಲ್ಲ ಪ್ರಿಪೇರ್ ಆಯ ನೆಕ್ಸ್ಟ್ ರೌಂಡ್ಗೆ ಭಾರಿ ಶೋಕ್ ಜೊತೆ ಒಂದು ಮಿರರ್ ಆಗ್ತದಂತೆ ಕೊರಿಯೋಗ್ರಾಫರ್ ನನ್ನ ಒಂಚೂರು ಅಲ್ಲಿಗೆ ನೆಕ್ಸ್ಟ್ ದ ಬರ್ಪಿನ ರೌಂಡ್ಸ್ ಒಂಚೂರು ಟೈಮ್ ಕೊಡುವಂತ ಪರ್ಫಾರ್ಮೆನ್ಸ್ ಡೀಸೆಂಟ್ ಓಕೆ ಕ್ಲೀನ್ ಇತ್ತು ಡ್ಯಾನ್ಸಿಂಗ್ ಇತ್ತು ಬಟ್ ಕಾನ್ಸೆಪ್ಟ್ ಏನೋ ಸೆಮಿಫೈನಲ್ ಅಂಚನೆ ಒಂಜಿ ಗ್ರೂಪ್ ರೌಂಡ್ ಡ್ಯಾನ್ಸ್ ವೈಸ್ಲ ಶೋಕ್ ಬತ್ತಂಡ ಸೊ ಎಲ್ಟನ್ ಸರ್ ಏನನ್ನ ಆ್ಯಕ್ಚುಲಿ ಆ ರೌಂಡ್ ಹೀರೋಯಿನ್ ಒಂದು ಪಂಡೇರು ಇರೆಗ್ ಒಂಜಿ ಕೆಪೇಬಲ್ ಉಂಡು ಪಂಡೇರು ಸೊ ಮಸ್ತ್ ಖುಷಿ ಆಂಡ್ ಇಂಕ ಸೆಮಿಫೈನಲ್ ಪಂಡ ಗ್ರೂಪ್ ರೌಂಡ್ ಆಯ್ನ ಹಿಡ್ದಾರ ಸೊ ಪ್ರಾಕ್ಟೀಸ್ಗ್ಲ ಆತೆ ಪ್ರಾಕ್ಟೀಸ್ ಡೈಲಿ ಪ್ರಾಕ್ಟೀಸ್ ಆವಂದಿತ್ತಂಡ ಬಟ್ ಎಕ್ಸಾಮ್ ಟೈಮ್ ಪೂರ ಇತ್ತು ನಡೆದಾರ ಸೊ ಇಂಕ್ಲೆಗ್ ಜಾಸ್ತಿ ಜನ ಸೇರ್ಸದ ಮನ್ಪೇರ ಆಯ್ಜಿ ಗುಂಪಲಿ ಗೌರಿ ಗಂಗೆ ಬಣ್ಣ ಬಣ್ಣದ ಚಿಟ್ಟೆ ಹಂಗೆ ನೋಡೋಕೆ ಸಾಲಾಕಿಲ್ಲ ಎರಡು ಕಣ್ಣು ಗಂಡು ಹೈಕಳು ಬೆಪ್ಪ ಗೌರೆ ಬೆರಗು ಕಣ್ಣಲ್ಲಿ ನೋಡ್ತಾ ಸೆಮಿಫೈನಲ್ ರೌಂಡ್ ಬತ್ತಂಡು ಐಟ್ ರೆಡ್ ರೌಂಡ್ ಇತ್ತಂಡು ಒಂಜಿ ಫೇಸ್ ಆಫ್ ಐತು ಬೊಕ್ಕ ಒಂಜಿ ಗ್ರೂಪ್ ಡ್ಯಾನ್ಸ್ ಸೊ ಫೇಸ್ ಆಫ್ ಆ್ಯಕ್ಚುಲಿ ಇಂಬಲ್ ಎಂಕ್ಲ ಹಿಪ್ ಹಾಪ್ ಸ್ಟೈಲ್ ಮಂತಾಲ್ ಸೊ ಆ್ಯಕ್ಚುಲಿ ಮದಗಜ ಮೂವಿದ ಸಾಂಗ್ ಕೊಡ್ದಿತ್ತೇರು ಆಯ್ತು ಮಂತಾಲ್ ಒಂತೆ ಬಂಗ ಅಂಡ್ ಪೊಣ್ಣಗೆ ಒಂಡ ಆಲ್ನ ಸ್ಟೈಲ್ ಹತ್ತು ಸೊ ಬಟ್ ಮಂತದಲ್ಲ ಬಟ್ ಇತ್ತ ಶೋಗ್ ಬತ್ತನ ಒಕ್ಕ ಆ್ಯಕ್ಚುಲಿ ಎಂಚ ಬಂಡ ಅಲ್ಲ ಡ್ಯಾನ್ಸ್ ವೈಸಲ್ಲಿ ಆ್ಯಕ್ಚುಲಿ ಇತ್ತೆ ಅಲ್ಲ ಇಂಪ್ರೂವ್ಮೆಂಟ್ಸ್ ಉಂಟು ಆ್ಯಕ್ಚುಲಿ ಸೆಮಿಫೈನಲ್ಗೆ ಫಸ್ಟ್ ಬ್ಯಾಟಲ್ ರೌಂಡ್ ಇತ್ತಂಡು ಐಡ್ದು ಬುಕ್ಕ ಗ್ರೂಪ್ ರೌಂಡ್ ಇತ್ತಂಡು ಬ್ಯಾಟಲ್ ರೌಂಡ್ ಅಕ್ಕಲೆ ಒಂದು ಸಾಂಗ್ ಸೆಲೆಕ್ಟ್ ಮಂತಿತ್ತೇರು ಇಂಕ ಮದಗಜ ಸಾಂಗ್ ಕೊಡ್ದಿತ್ತೇರು ಐಟ್ ಒಂಚೂರು ಹಿಪ್ ಹಾಪ್ ಫಾರ್ಮ್ ಡ್ಯಾನ್ಸ್ ಮಂತೇನು ಹಿಪ್ ಹಾಪ್ ಇಂಕ ಚೂರು ಕಲ್ತದೆ ಬಟ್ ಆತ ಒಂಜಿ ಕಂಫರ್ಟ್ ಇಜ್ಜಂಡ ಅಂಡ್ಲೊಂಜಿ ಟ್ರೈ ಮಂತೇನು ಮಲ್ಲ ಪಂಡ ಆತ ಎಕ್ಸ್ಪೆಕ್ಟ್ ಮನ್ಪುನಾತಿ ಅನ್ ಪರ್ಫಾರ್ಮೆನ್ಸ್ ಮಂತಜಿ ಜಡ್ಜಸ್ ನಕಲ್ ಅಂಚನೆ ಪಂಡೆ ಕೊರಿಯೋಗ್ರಾಫರ್ ಸ್ಪೆಷಲ್ ಅಂದು ಮಂತದೇರು ಪಂಡ ಎಂಕ್ಲೆನ್ ಒಂತೆ ಹೈಲೈಟ್ ಮಂತದುಲ್ಲೇರು ಒಂಜಿ ಭಾರಿ ಖುಷಿ ಒಂದುಂಟು ನಮ್ಮ ಟಿವಿದು ಆ್ಯಕ್ಚುಲಿ ಎಂಕ್ ಇತ್ತು ಗುರ್ತ ಬೊಕ್ಕ ಪಂಡ ಯಾನ ಒಂಜಿ 2012 ಹಿಡ್ದು ಆ್ಯಕ್ಚುಲಿ ಎಂಕ್ ಆಲ್ಮೋಸ್ಟ್ ಗುರ್ತ ಉಂಡು ಪಂಡ ಬತ್ತದು ಪೂರ ಸೊ ಅಪ್ಪಗಡ್ದೆ ಆ್ಯಕ್ಚುಲಿ ಮುಲ್ತ ಇವನ್ ಸ್ಟಾಫ್ ನಕಲಾವಾಡ್ ಏರ್ಲಾವಾಡ್ ಆ್ಯಕ್ಚುಲಿ ಫುಲ್ ಫ್ರೆಂಡ್ಲಿ ತೆಂಕನೈತೆ ಶೂಟಿಂಗ್ ಮಂತುಲ್ಲ ಕ್ಯಾಮರಾಮ್ಯಾನ್ ಇವನ್ ಆರ್ಲ ಅಂಚನೆ ಒಂಜಿ ವೇಳೆ ಯಾನ್ ಅಂಚಿಚ್ಚಿ ಫೋನ್ ಎಪ್ಪನಾಗ ಆರೆಲ್ಲ ಎತ್ತದ ಪಾತಿರು ಅನ್ನೆ ರೆಂಚುಲ್ಲೇರಂದು ಒಕ್ಕ ಇವನ್ ಪೂರ ಎಂಕ್ಲ ಪ್ರಶಾಂತರು ಅವು ಒಂದು ಎಂಕ್ಲಾಗ ನಾನೆಲ್ಲ ಕೈತದ ಪಂಡ ಎಂಕ್ಲ ಊರಾದೆ ಆರು ಅಂಚಿ ಪೋಡು ಸುಳ್ಳಿಯಾಗಿ ಮುಕ್ಕರು ಪೂರ ಜನಕ್ಕಲ್ಲಿ ಮಸ್ತ್ ಹಾಡೋಕೆ ಮಂತದ್ದು ಉಲ್ಲೇರು ಬೊಕ್ಕ ಎನ್ನ ಸ್ಟೂಡೆಂಟ್ಸ್ ಉಲ್ಲೇರು ಕೆಲವು ಜನ ಪೂರ ಅಕ್ಕೆಲ್ಲ ಆ್ಯಕ್ಚುಲಿ ಸಪೋರ್ಟ್ ಮಂತದ್ದು ಉಲ್ಲೇರು ಇಮೇಲೆ ನಾ ಏನ ಸೌಪರ್ಣಿಕ ಇಲ್ಲಾಡ್ದಲ್ಲ ಆ್ಯಕ್ಚುಲಿ ಅಲ್ಲಿ ಅಮ್ಮೇರು ಮಸ್ತ್ ಮಸ್ತ್ ಹೆಲ್ಪ್ ಅವು ಇತ್ತಂದ ಹತ್ತು ದುಂಬುಡ್ದು ಆ್ಯಕ್ಚುಲಿ ಅವು ಎಂಕಲು ಓಲ್ ಫೋನಲ್ಲಿ ಆ್ಯಕ್ಚುಲಿ ಆ ಜನ ಆ್ಯಕ್ಚುಲಿ ಮಸ್ತ್ ಸಪೋರ್ಟಿವ್ ಜೋಕ್ಲಿ ಏನ್ ಚಂದಾನೆ ಹುಡುಗಿ ಕಲ್ಲು ಕಲ್ಲೆನುತ್ತಾವ್ ಗೆಜ್ಜೆ ಏನ್ ಚಂದಾನೆ ಹುಡುಗಿ ಕಲ್ಲು ಕಲ್ಲೆನುತ್ತಾವ್ ಗೆಜ್ಜೆ ಜಾನಪದ ಪದ ಕೇಳಣ್ಣ ಇಂಚಿನೊಂಜಿ
ಸ್ಟೇಜ್ ಇಂಚೊಂಜಿ ಪ್ಲಾಟ್ಫಾರ್ಮ್ ತಿಕ್ಕನೆ ಮಸ್ತ್ ಖುಷಿ ಉಂಡು. ಸೊ ಮಾತೆರ್ನ ಸಪೋರ್ಟ್ಲು ಉಂಡು ಪಂಡ ಇಂಚೊಂಜಿ ಫಸ್ಟ್ ರೌಂಡ್ ದೈತೆ ಟಿವಿಡ್ ಬನ್ನಗನೆ ಮಾತೆರ್ಲಕ್ಕೇನು ವೇರು ಶೋಕ್ ಮಂತದ ಡ್ಯಾನ್ಸ್ ಪಂಡ ಎಂಚಾಪುಂಡು ಪೂರಾ ಸಜೆಷನ್ ದೆತ್ತೋನ್ ವೇರು ಒಂಚೂರು ಕೆಲವೇರು ಮತ್ತು ಬುಕ್ಕ ದಾದ ಪಂಡ ಮಾತೆರ್ಲ ಸಪೋರ್ಟ್ ಮನ್ಪೈತೆ ಡ್ಯಾನ್ಸ್ ಕ್ಲಾಸ್ ಆವಡ ಡ್ಯಾನ್ಸ್ ಕ್ಲಾಸ್ ಅಂಚನೆ ಕೊರಿಯೋಗ್ರಾಫರ್ ಸರ್ ನಕ್ಕಲು ಫ್ರೆಂಡ್ಸ್ ನಕ್ಕಲು ಮಸ್ತ್ ಕೇನೊಂದು ಉಪ್ಪೇರು ಎಂಚಾಪುಂಡು ಪ್ರಾಕ್ಟೀಸ್ ಅಂಚ ಪೂರ ಮಸ್ತ್ ಸಪೋರ್ಟ್ ಮನ್ಪೇರು. ಸೊ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ TV ಚಾನೆಲ್ಗೆ ಫುಲ್ ಹೋಲ್ ಟೀಮ್ಗೆ ಪ್ರಶಾಂತ್ ಸರ್ ಫುಲ್ ಟೀಮ್ಗೆ ಥ್ಯಾಂಕ್ ಯು ಸೋ ಮಚ್ ಎವ್ರಿ ಒನ್. ಸ್ಪೆಷಲ್ ಥ್ಯಾಂಕ್ಸ್ ಪನೋಡಾಂಡ ಎನ್ನ ಪೊಪ್ಪ ಆ್ಯಕ್ಚುಲಿ ಆರ್ ಫಸ್ಟ್ ಟು ಇನಿ ಮುಟ್ಟ ಫೈನಲ್ ಮುಟ್ಟ ಎವ್ರಿಥಿಂಗ್ ಮಾತನೆಟ್ಲ ಮಸ್ತ್ ಸಪೋರ್ಟು ಲೇರು. ಬುಕ್ಕೊಂಜಿ ಸ್ಪೆಷಲ್ ಥ್ಯಾಂಕ್ಸ್ ಎನ್ನ ಹಸ್ಬೆಂಡ್ಗೆ ಮತ್ತೆ ನಾನೊಂಚೂರು ಇಂಚ ಪೂರ ಮಂತೊಂದು ಉಲ್ಲೆನ್ ಪನ್ನಾಗ ಮಸ್ತ್ ಸಪೋರ್ಟ್ ಮನ್ಪೇರು ಕೇನೊಂದು ಉಪ್ಪೇರು ಎಂಚ ಮನ್ಪ ಅಂಚನ್ ಪೂರ ಕೇನೊಂದು ಉಪ್ಪೇರು. ಥ್ಯಾಂಕ್ ಯು ಸೋ ಮಚ್ ಆರೆಗ್ಲ. ಬುಕ್ಕೊಂಜಿ ಸ್ಪೆಷಲ್ ಥ್ಯಾಂಕ್ಸ್ ಕೊಡೊಂಜಿ ಪವನ್ ಸರ್ಗೆ. ಪವನ್ ಸರ್ ಆ್ಯಕ್ಚುಲಿ ಎಂಕ ಕೊರಿಯೋಗ್ರಫಿ ಚೂರು ಮಸ್ತ್ ಹೆಲ್ಪ್ ಮನ್ತೊಂದುಲ್ಲೇರು ಇವನ್ ಅನಿಲ್ ಸರ್ಲ. ಸೊ ಆರೆಗ್ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್. ನಾನು ಎಂಕಲ ಗ್ರೂಪ್ ಆ್ಯಕ್ಚುಲಿ ಎಂಕಲ್ ಇಂಚ ಇಜ್ಜಾನು ಬರೆದು ಪಂಡ ಒಂತೆ ಎಂಕಲ್ನ ಶೋಸ್ ಪೂರ ಪೂಪನ ಕಮ್ಮಿ ಅಂತಿತ್ತ. ಸೊ ಸ್ಟಾಪ್ ಮಂತ್ ನಾನು ವಾಪಸ್ ಸೀಮಲ್ ಇತ್ತು ಹೋಯ್ತಂದು ಬರ್ತದಲ್ಲ ನನ್ನ ವಾಪಸ್ ಕಂಟಿನ್ಯೂ ಆಫ್ಡೊಂದು ಎಂಕ ಇತ್ತು ವಾಪಸ್ ಆತಂಡಿತ್ತೆ ಅಂಚ. ಸೊ ಈ ಸಲ ಅವೇ ಒಂತೆ ಒಂದು ಯೂನಿಕ್ ಕಾನ್ಸೆಪ್ಟ್ ಆ್ಯಕ್ಚುಲಿ ಇತ್ತೆ ಒಂಜಿ ಪ್ರಾಕ್ಟೀಸ್ ಮಂತದ್ದು ಒಳ್ಳೆಯರು ಮಕ್ಕಳು ಪೂರ ಸೇರಿದ್ದು. ಸೊ ಒಂಜಿ ಹೋಪ್ಸ್ ಆ್ಯಂಡ್ ಐಕೆ ಟ್ರೈ ಮಂತದಿಲ್ಲ ಒಂಜಿ ಈ ಸಲ ಒಂಜಿ ಟೈಟಲ್ ಒಂಜಿ ಇದನ್ನು ಪೋಡೊಂದು. ಬೆಟರ್ ಮಲ್ದಾರೆ ಕಮ್ಮಿ ಮಲ್ದಾರೆ ಅಂಚನೆ ಮಲ್ದಾರೆ ಇದು ಒಂಜೇ ಜಾಗೆಡ್ ಅವಲೆ ಒಂಜಿ ಸರ್ಕಲ್ ಮಂತದ ಐತ ಅವಲೆ ನಾನು ಅಲ್ತೊಂದಿತ್ತಿಲ್ಲ ಕಾಣೆ. ಸಾಂಗ್ಸ್ ಮಸ್ತ್ ಪಂಚಿತ್ತು ಆ ಎನರ್ಜಿ ಬೋಡಿತ್ತು ನಾನು ಇಂಕ ಪನ್ನಗ ಹಿಂಗೆ ಮಸ್ತ್ ಖುಷಿ ಯಾನ್ ಐಮ್ ಎವ್ರಿ ಟೈಮ್ ಹಂಗೆ ಪಿಲಿ ಪನ್ನಗ ಯಾನ್ ಎಪ್ಪಲ ರೆಡಿ. ಪಿಲಿ ನಲಿ ಪೆರೆ ಈಸಿ ಅಪ್ ಬಟ್ ಸ್ಟಿಲ್ ಯು ಟ್ರೈಡ್ ಯು ಪರ್ಫಾರ್ಮ್ಡ್ ಬಟ್ ಐ ಆಮ್ ಹ್ಯಾಪಿ. ದೇವಿ ಕೊರ್ಪೇರು ಅಂಡ್ ಇನಿ ಎಂಕಲ್ನ ಮೇನ್ ಕ್ಯಾರೆಕ್ಟರ್ ಬಿಲ್ಲಿ ಆದುಂಡು. ಸ್ಟಾರ್ಟಿಂಗ್ ಎಂಕ್ಲೆ ಒಂಚೂರು ನಾಡೊಂದಿತ್ತ ಏರಪ್ಪ ಏರದು ಕಂಟೆಸ್ಟ್ ನಿನ್ನಂತ ಕ್ಷುದ್ರ ಶಕ್ತಿಯ ವಿನಾಶಕ್ಕಾಗಿ ಬಂದ ರುದ್ರ ತೋಳಿಯೋ ನಾನು. ಹಾಯ್ ಎನ್ನ ಪುದರ್ ರಮ್ಯಾ ಯಾನ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 8 ಫೈನಲಿಸ್ಟ್ ಆದುಲ್ಲೆ. ಇನ್ನು ಡ್ಯಾನ್ಸ್ ಜರ್ನಿದ ಬಗ್ಗೆ ಪನೋಡಂಡ ಸುಮಾರು ಏನು ಒಂದು 3 ವರ್ಷದಿಂಚನೆ ನಾನು ಡ್ಯಾನ್ಸ್ ಮಸ್ತ್ ಎಂಕ್ ಇಂಟ್ರೆಸ್ಟ್ ಎಲ್ಲಿಯದಿಂಚಲ್ಲ. ಏನ ಫಸ್ಟ್ ಗುರು ಎನ್ನ ಅಪ್ಪಂದೆ ಪನೋಲಿ ದಯಪಂಡ ಆರು ಏನನ್ನು ಏನ ಎಲ್ಲಿಯದಿಂಚಲ್ಲ ಏನನ್ನು ಮಸ್ತ್ ಯಕ್ಷಗಾನಲೆತ್ತ ಪೋಪಿನವಲಿ ಹಿಂಗೆ ಮಿಡ್ ನೈಟ್ ಮತ್ತು ಬರೋಂದಿತ್ತ ಹಿಂಗೆ ಮಸ್ತ್ ಪಂಡ ಒಂಜಿ ಡ್ಯಾನ್ಸ್ ಹಿಂಗೆ ಮಸ್ತ್ ಇಂಟ್ರೆಸ್ಟ್ ಬರೆಯೋ ಕಾರಣನೇ ಎನ್ನ ಅಪ್ಪನ ಬನೋಲಿ ಎಂಕ್ಲೊಂದು ಆಸೆ ಇತ್ತಂಡು ಪಂಡ ಎಂಕಂದನ ಡ್ಯಾನ್ಸ್ ಮನ್ಪರ ಅಪ್ಪಜಿ ಎನ್ನ ಮಗಲ್ ನೆಡ್ಡೆ ಡ್ಯಾನ್ಸರ್ ಮಲ್ಪೋಡು ಪಂಡ ಎನ್ನದಾದ ಡ್ರೀಮ್ ಇತ್ತು ಐನು ಆಲೆ ನೆಡ್ದು ಯಾನು ಕಂಪ್ಲೀಟ್ ಮಲ್ಪೋಡು ಪನ್ಪಿನ ಒಂಜಿ ಆಸೆ ಇತ್ತಂಡು ಅಂಚದು ಆಲೆ ನಲ್ಪ ಯಾನು ರೋಹಿತ್ ಸರ್ ನಲ್ಪ ಯಾನು ಜಾಯಿನ್ ಮನ್ಪಾಯೆ ಆಲೆಗಪ್ಪಗ 4 ವರ್ಷ ಐಟ್ ಬೊಕ್ಕ ಆಲ್ ಅಲ್ಪ ಸೇರಿ ಬೊಕ್ಕನೆ ಎನ್ನ ಡ್ಯಾನ್ಸ್ ಜರ್ನಿ ಸ್ಟಾರ್ಟ್ ಆಡಂಗೆ ಪನೋಲಿ ದಯಪಂಡ ಅಲ್ಪ ಕ್ಲಾಸ್ ತುಲ ಏರಿಗ್ಲ ಕುಲ್ಲೇರು ಇತ್ತಿಜ್ಜಿ ಪೇರೆಂಟ್ಸ್ ಮಕ್ಳಿಗೆ ಅಲೋ ಇತ್ತಿಜ್ಜಿ ಬಟ್ ಎನ್ನ ಮಗಲ್ ಅಲ್ಪ ಯಾನು ಉಪ್ಪೋಡೆ ಪಂಡದ ಹಠ ಮನ್ಪುನಾಗ ಯಾನು 1 ಗಂಟೆ ದಾದ ಎತ್ತಂಡು ಎಂಕ್ ದುಂಬೆ ಡ್ಯಾನ್ಸ್ ಇಂಟ್ರೆಸ್ಟ್ ಬೇತೆ ಆ ಜೋಕು ಮಲ್ಪುನಾಗ ಎಂಕೊಂಥರ ಪಂಡ ಡ್ಯಾನ್ಸ್ ಮನ್ಪೋಡು ಆ ಟೈಮ್ ದಾಯಿ ವೇಸ್ಟ್ ಮನ್ಪುನಿ ಪಂಡದು ಎನ್ನೊಂದಿತ್ತೆ ಅಪ್ಪಾಗ ಸರ್ಲ ಪಂಡರಿ ಆ ಟೈಮ್ ವೇಸ್ಟ್ ಮನ್ಪುನಿಡ್ದು ಈ ಜೋಕ್ ನೋಟಿಗೆ ಮನ್ಪೋಲಿ ಅತ್ತ ಅಂದು ಎನ್ನ ಡ್ಯಾನ್ಸ್ ತೂದು ರೋಹಿತ್ ಸರ್ ಪಂಡೇರು ನಮ್ಮ TV ಚಾನೆಲ್ದಾಗಲ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ರಿಯಾಲಿಟಿ ಶೋ ಮಲ್ತೊಂದುಲ್ಲೇರು ಐಟ್ ಇರೆಗ್ಲ ಪಾರ್ಟಿಸಿಪೇಟ್ ಮನ್ಪೋಲಿ ಅತ್ತೇಂದು ಇಂಕ್ ಒಂತೆ ಪೋಡಿಗೆಲ್ಲ ಎತ್ತಂಡು ಪಂಡ ಮನ್ಪೆನಿಜ್ಜನ ದಾಯ್ ಪಂಡ ಯಾನಿ ಡ್ಯಾನ್ಸ್ ಮಂತೊಂದು ಬರ್ತನಲ್ಲ ಮಾತೆಲ್ಲ ನಾನು ಡ್ಯಾನ್ಸರ್
ತಂಡ ಕೊರಿಯೋಗ್ರಾಫರ್ ಪಂಡ ತಮಾಷೆಗಳನ್ನ ಪನೊಂದಿತ್ತಾರೆ ಬಟ್ ಯಾನಿ ಅಪ್ಪಗ ಏನು ಪಂಡ ಯಾನಿ ಆತ ಡ್ಯಾನ್ಸ್ ಮಾತ್ರ ಇತ್ತಂಡಲ್ಲ ಏನು ಡ್ಯಾನ್ಸರ್ ಅಂತ ಪಂಡದು ಎರಡೆಲ್ಲ ಪಂದಿತ್ತು ಪಂಡ ಹೆಂಗೆ ಎನ್ನ ಡ್ಯಾನ್ಸ್ ಬಗ್ಗೆ ಹೆಂಗೆ ಪೋಡಿಗಿತ್ತು ನಮಸ್ತೆ ಮಾತೆರೆಗ್ಲ ನಾನು ರೋಹಿತ್ ಪೂಜಾರಿ ಬಂದು ಎನ್ನ ಕಂಟೆಸ್ಟೆಂಟ್ ರಮ್ಯಾ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 8ದ ಫೈನಲಿಸ್ಟ್ ಆದಳು ಅರ್ನ ಬಗ್ಗೆ ಪನೋಡು ಬಂದಾಂಡ ಫಸ್ಟ್ ಎಂಕ್ಲೆಗಾರು ತಿಕ್ಕಿನಿ ಒಂಜಿ ದೇವಿನ ಡ್ಯಾನ್ಸ್ದ ಮುಖಾಂತರ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 8ದ ಪೋಸ್ಟರ್ ಬತ್ತನು ಎಂಕ್ ಆಯ್ದು ಕೈನ್ಯಾನು ಅರೆ ಕಡಪಾಯ ಆರು ತುಯ್ಯರು ಹೇಗೆ ಪಂಡೆರಡ ಇಂಚ ಟ್ರೈ ಮಲ್ಪುಗ ಈ ಸರ್ತಿ ಇರಗ ವಿನ್ನರ್ ಆಪ್ನ ಚಾನ್ಸ್ ಉಂಡು ಎಡ್ಡೆ ಮಲ್ಪೋರು ಡ್ಯಾನ್ಸ್ ಅಂಚ ಎಂಗ್ಲು ಆಡಿಷನ್ಗೆ ಪ್ರಾಕ್ಟೀಸ್ ಶುರು ಮಲ್ತ ಆಡಿಷನ್ಗೆ ಲೊತ್ತೊಂಪೋಯ ಒಂಜಿ ಕೃಷ್ಣನ ಒಂಜಿ ಥೀಮ್ ಪಾತೊಂದು ಫಸ್ಟ್ ಲೊತ್ತೊಂಪೋಯ ಆಡಿಷನ್ ಫಸ್ಟ್ ರೌಂಡ್ಗೆ ಡ್ಯಾನ್ಸ್ ವಿತ್ ಇಂಟ್ರಡಕ್ಷನ್ ಕೊಡ್ದಿತ್ತೇರು ಅವೇಟೆ ಎಂಕ್ಲು ಕಬ್ಜಾ ಬನ್ಪಿನ ಒಂಜಿ ಸಾಂಗಿಗೆ ಒಂಜಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಮಲ್ದ ಐಕ್ ಸ್ಟ್ಯಾಂಡಿಂಗ್ ವಿತ್ ಗೋಲ್ಡನ್ ಬಜಾರ್ ತಿಕ್ಕದನು ಅವು ಮಸ್ತ್ ಬೊಕ್ಕಲಾದ ಎಂಗ್ಲೆ ಮಸ್ತ್ ಖುಷಿ ಅಂಡು ಪಂಡ ಅಂಚ ಕಮೆಂಟ್ಸ್ ಪೂರ ಬರೋಡು ಬಂದಾಂಡ ಅಂಚ ಜಡ್ಜಸ್ನಕ್ಲು ಉಂತೋಡು ಬಂದಾಂಡ ಎಂಕಲ್ಲ ಪರ್ಫಾರ್ಮೆನ್ಸ್ ಎಡ್ಡೆ ಬೈದನ್ ಬಂದಾಂಡು Performance was power-packed performance. Wow! And once you word it, Parananda, it was hot performance. Amazing. ನೆಕ್ಸ್ಟ್ ಸೆಕೆಂಡ್ ರೌಂಡಿಗೂ ಟ್ರಯಲ್ ರೌಂಡ್ ಕೊಟ್ಟಿದ್ದೇವೆ ಸೊ ಇಂಕ್ಲು ಭಕ್ತ ಪ್ರಹ್ಲಾದನ ಕಾನ್ಸೆಪ್ಟ್ ತೊಂಡ ಐಟಿಯಾನು ಕಶ್ಯಪನ ಪಾಡ್ ಪಾಡಿತ್ತೆ ನಾಟಕೀಯವಾದ ಇತ್ತಂದ್ರೆ ಡ್ಯಾನ್ಸ್ಲ ಇತ್ತಂದ್ರೆ ಇಟ್ಟು ಸೊ ಅವು ಲಂಚನೆ ಅವು ಪರ್ಫಾರ್ಮೆನ್ಸ್ ಆಯ್ನ ಕೂಡಲೇ ಇಂಕ್ಲಿಗೂ ಕೂಡ ಗೋಲ್ಡನ್ ಬಜಾರ್ ತಿಕ್ಕೊಂಡು ವಿತ್ ಸ್ಟ್ಯಾಂಡಿಂಗ್ ಓವೇಷನ್ ತಿಕ್ಕೊಂಡು ಬೊಕ್ಕಲಾದ ಖುಷಿ ಅಂಡ್ ಕಶ್ಯಪ ಬ್ರಹ್ಮನ ಮಗ ವೆರಿ ಬ್ಯೂಟಿಫುಲಿ ಡನ್ ನಿಕ್ಲೆಗೆ ಎಂಕ್ಲನೆ ಕಣ್ಣು ಬೂರು ಆತು ಶೋಕ್ ಮಾಡ್ತಿದ್ದಾರೆ ಸೊ ಒಂದು DI ಮಾಡಿರುವಂಥ ಒಂದು ಫುಲ್ ಮೂವಿ ಇಲ್ಲಿ ನೋಡ್ದಂಗಾಯಿತು. ಬ್ಯಾಟಲ್ ಬೊಕ್ಕ ಗ್ರೂಪ್ ರೌಂಡ್ ಕೊಡ್ದಿತ್ತೇರು ಐಟ್ ಬ್ಯಾಟಲ್ ಎಂಚ ಪಂಡ 2 ನಿಮಿಷ ಸಾಂಗ್ ಹಾಕ್ಲೆ ಕೊಡ್ದಿತ್ತೇರು ಆ ಸಾಂಗ್ ಎಂಕಲ್ ಪರ್ಫಾರ್ಮೆನ್ಸ್ ಮಲ್ಪಾರ ಇತ್ತ ಮಲ್ತೇರು ಆರ್ನ ಒಂಜಿ ಅರೆಗೆ ಪ್ರಾಕ್ಟೀಸ್ ಮಲ್ಪನಾಗ ನೀಕ್ ತಾಗದು ಒಂಚೂರು ಅರೆಗೆ ಡ್ಯಾನ್ಸ್ ಮಲ್ಪಾರ ಆವೊಂದಿಜ್ಜಾಂಡು ಆರ್ನ ಸೈಡ್ ಹಿಡ್ದೆ ತಾಪ್ನ ಹತ್ತು ಟ್ರೈ ಮಲ್ತೊಂದಿತ್ತೇರು ಬೊಕ್ಕ ಎಂಕ್ಲೆಗ್ಲ ಜಾಸ್ತಿ ಪ್ರೆಷರ್ ಪಾಡ್ರ ಆತಿಚ್ಚಿ ಪಂಡ ಆರ್ನ ನೀತ ಪ್ರಾಬ್ಲಮ್ ಆದು ಒಂಚೂರು ಡ್ಯಾನ್ಸ್ ಆತ ಎಡ್ಡೆ ಬತ್ತಿಜಿ ಐಟ್ಲ ಒಂಚೂರು ಕಮೆಂಟ್ಸ್ ಬತ್ತನು ಅವು ನಮ್ಮ ಬ್ಯಾಡನ್ನು ದೊತ್ತನೋಡೆ ಹಾಪನು ಎಡ್ಡೆನೆ ಇಂಚ ದೊತ್ತನ ಅಂಚನೆ ಬ್ಯಾಡನ್ಲ ದೊತ್ತನೋಡೆ ಹಾಪನು ಜಡ್ಜಸ್ ಪಂಪಿನ ಹಿಡ್ದಲ್ಲ ತಪ್ಪುದಲ್ಲ ಹೆಚ್ಚಿ ಅವು ಅಕ್ಲು ಪಂಪಿನೆಲ್ಲ ಸರಿ ಉಂಡು ನಮ್ಮ ಬೆಸ್ಟ್ ನಮ್ಮ ಕೊರ್ರೆ ತೂತ ಅವು ಮುರಣಿಂದ ಇಟ್ಟು ಒಂಚೂರು ಅವೇ ಸೆಮಿಟ್ ಒಂಚೂರು ಆಯ್ಜಿ ಸೆಮಿಫಿನಲ್ ಎಂಕ್ ಬ್ಯಾಡ್ ಕಮೆಂಟ್ ಬತ್ತಂಡು ದಾದ ಪಂಡ ಯಾನ್ ಮಲ್ತನ ಪರ್ಫಾರ್ಮೆನ್ಸ್ ಲಾಂಚ್ನೈತೆ ಎಂಕ್ ಎನರ್ಜಿ ಇತ್ತಿಜ್ಜಿ ಬೊಕ್ಕ ಯಾನ್ ಆ ಪೇನ್ ತರಟೆದಿ ಒಂದೊಂಚೂರು ಪ್ರಾಕ್ಟೀಸ್ ಮತ್ತೆ ಮಸ್ತ್ ಕಮ್ಮಿ ಮಲ್ತೆ ಅಂಚದು ಎಂಕ್ ಬ್ಯಾಡ್ ಕಮೆಂಟ್ ಬತ್ತನಲ್ಲ ಅವು ಆಕ್ಲಿ ಕರೆಕ್ಟ್ ಅದೇ ಪಂತೇರು ಪಂಡ ಜಡ್ಜಸ್ನಾಕ್ಲ ಅಂಚ ಪಂಡಂಡನೆ ನಮ್ಮನ್ನ ಬರೀ ಪುಗರಂದೆ ನಮ್ಮನ್ನ ಮಿಸ್ಟೇಕ್ಸ್ಲ ಪಂಡಂಡನೆ ನಮ್ಮ ನೆಕ್ಸ್ಟ್ಗೆ ಬೆಟರ್ ಮನ್ಪೇರೆ ಆಪಿನಿ
ಟೈಮು ಯಾನು ಮಸ್ತ್ ಜನಕ್ಕೆ ಥ್ಯಾಂಕ್ಸ್ ಪನೋಡೆ ದಾಯಪಂಡ ಇನ್ನು ಈ ಒಂದು ಡ್ಯಾನ್ಸ್ ಮಮ್ಮಿದ ಜರ್ನಿಡ್ ಎನ್ನ ಎಲ್ಲೆರ್ದಿಂಚ ಏನ ಸಪೋರ್ಟ್ ಮನ್ಪತ್ತಿನಂತ ಎನ್ನ ಪಪ್ಪ ಅಮ್ಮ ಅಂಚನೆ ಅಣ್ಣ ಅಕ್ಕ ಅಕ್ಲು ಮತ್ತು ಅಪ್ಪಗೆ ಎಂಚ ಸಪೋರ್ಟ್ ಮಂತಿದ್ದಾರೆ ಇತ್ತೆಲ್ಲ ಅಂಚನೆ ಅವೇ ಸಪೋರ್ಟ್ ಮಂತೊಂದುಲ್ಲೆ ಅಂಚನೆ ಉಳ್ಳೇರಕ್ಲಿ ಇನ್ನು ಡ್ಯಾನ್ಸ್ ವಿಷಯ ಅದೇ ಇಂಕ ಸಪೋರ್ಟ್ ಮಂತೊಂದುಲ್ಲೇರು ಅಕ್ಲೆ ಮಸ್ತ್ ಥ್ಯಾಂಕ್ಸ್ ಪನೋಡು ಅಂಚನೆ ಎನ್ನ ಅಂಗನವಾಡಿ ಆವಡು ಎನ್ನ ಪ್ರೈಮರಿ ಆವಡು ಎನ್ನ ಹೈಸ್ಕೂಲ್ ಟೀಚರ್ಸ್ ನಕ್ಲೆಗ್ಲ ಮಾತೆಗ್ಲ ಏನು ಥ್ಯಾಂಕ್ಸ್ ಪನ್ಪೆದ ಪಂಡ ಆ ಒಂಜಿ ಟೈಮ್ ಉಡೆಂಕ್ ಪ್ರತಿ ಒಂಜಿ ಡ್ಯಾನ್ಸ್ಗಳು ಏನನ್ನು ಪಾಡೊಂದಿತ್ತೇರು ಎನ್ನ ಡ್ಯಾನ್ಸ್ದ ಇಂಟ್ರೆಸ್ಟ್ಗೆ ಅಕ್ಲು ನನ್ನಲ್ಲ ತೆಂಕ್ ಸಪೋರ್ಟ್ ಮಂತೊಂದಿತ್ತೇರು ಸೊ ಅಕ್ಲೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಪನೊಂದು ಅಂಚನೆಯನ್ನು PUC ಬಂದಾಗ ಇಂಕೊಂಜಿ ಯಕ್ಷಗಾನಗೆ ಒಂಜಿ ಆಪರ್ಚುನಿಟಿ ಕೊರನಂಚಿನ ಯಕ್ಷಗಾನ ಕಲ್ಪೈನಂಚಿನ ಗುರು ಐನ ಚೈತ್ರ ರಾವ್ ಆರೆಗ್ಲ ಇಂಕ್ ಯಾನ್ ಥ್ಯಾಂಕ್ಸ್ ಪನೋಡೆ ಅವೇ ರೀತಿ ಐಡ್ ಬುಕ್ ಆಫ್ಟರ್ ಮ್ಯಾರೇಜ್ ಇಂಕ್ ಸಪೋರ್ಟ್ ಮಂಚಿನಂತೆ ನಾ ಹಸ್ಬೆಂಡ್ ಆವಡ್ ಇಂಕ್ ಈ ಒಂಜಿ ಆಪರ್ಚುನಿಟಿ ತಿಕ್ಕಿಯರ ಒಂಜಿ ಕಾರಣ ಏನಂಚಿನ ನಾ ಬಾಲೆಗ್ಲ ಥ್ಯಾಂಕ್ಸ್ ಪನೋಡು ದಯಪಂಡ ಆಲ್ನೇರ್ದವ್ರಿಗೆ ಇಂಕ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಒಂಜಿ ಚಾನ್ಸ್ ತಿಕ್ಕಿನಿ ಇಂಕ್ ಸಪೋರ್ಟ್ ಮಂತಿನಂಚಿನ ಮಾತೆರೆಗ್ಲ ಯಾನ್ ಥ್ಯಾಂಕ್ಸ್ ಪನೊಂದು ಅಂಚನೆ ನಿಕ್ಲ ಸಪೋರ್ಟ್ ಏಪೋಗ್ಲ ಇಂಕ್ ಇಂಚನೆ ಉಪ್ಪೊಡು ಪನೊಂದು ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಈ ಶೋಸ್ ಎಂಚ ಪಂಡ ಡಿಫ್ರೆಂಟ್ ಥೀಮ್ ಕಾಣೊಂದುಲ್ಲೇರು ಅವು ನಮಕ್ಲು ಒಂಜಿ ಚಾಲೆಂಜ್ ಆದುಪ್ಪುನು ಕೊರಿಯೋಗ್ರಾಫರ್ಸ್ ನಕ್ಲೆಗ್ಲ ದಾಪಂಡ ಅವು ಡಿಫ್ರೆಂಟ್ ಥೀಮ್ ಕಾಣೋಡಂಡ ಐ ಖಾತೆ ಯೋಚನೆ ಮಲ್ಪೋಡು ನಮ್ಮ TV ಚಾನಲ್ದ ಬೊಕ್ಕ ಪ್ರೆಸೆನ್ಸ್ ಸರ್ಗ್ಲ ಮಸ್ತ್ ಥ್ಯಾಂಕ್ಸ್ ಪನೊಂದುಲ್ಲೆ ದಾಪಂಡ ಏತೋ ಡ್ಯಾನ್ಸ್ ಇಂಟ್ರೆಸ್ಟ್ ಇತ್ತಿನ ಮಮ್ಮೀಸ್ ನಕ್ಲೆಗ್ ಇಂಚೆ ಅವಕಾಶ ತಿಕ್ಕೊಂದು ಪೂಜಿ ಆ ಅವಕಾಶ ತಿಕ್ಕೋಡು ಪಂಪಿನ ಉದ್ದೇಶ ನಮ್ಮ TV ದಾಕ್ಲು ಒಂಜಿ ಎಡ್ಡೆ ಪ್ಲ್ಯಾಟ್ಫಾರ್ಮ್ ಕೊಡ್ತೇರು ಆ ಪ್ಲ್ಯಾಟ್ಫಾರ್ಮ್ ಮಾತೆರ್ಲ ಎಡ್ಡೆ ರೀತಿ ಯೂಸ್ ಮಾಡ್ತೊಂದುಲ್ಲೇರು ಅಂಚೆನೆ ಮಮ್ಮೀಸ್ ನಕ್ಲೆಗ್ಲ ಎಡ್ಡೆ ಪುದಾರ್ ಬೋನೊಂದು. ನಮಸ್ತೆ, ನಾನು ರಮ್ಯನ ಹಸ್ಬೆಂಡ್ ಪ್ರದೀಪ್ ಪಾತಿರ್ನೊಳ್ಳೆ. ರಮ್ಯಾ ಇತ್ತೆ ನಮ್ಮ TV ಚಾನಲ್ದ ಒಂಜಿ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಒಂಜಿ ಪಾರ್ಟಿಸಿಪೇಟ್ ಮಾಡ್ಕೊಂಡ್ರೆ ಐಟಿ ಇತ್ತೆ ಅಲ್ಲಿ ಫೈನಲ್ಗಳ ಮುಟ್ಟ ರೀಚ್ ಆಗ್ತದೆ ಅಂಚೈತೆ ಆ ಫೈನಲ್ಗಳ ಡ್ಯಾನ್ಸ್ ಒಂಜಿ ಎಡ್ಡೆ ರೀತಿ ಮಲ್ತದ್ದು ಅಲ್ಲಿ ಸಕ್ಸಸ್ಫುಲ್ ಅವಾರ್ಡ್ ಮಾಡೋದು ಎನ್ನ ಪರವಾದ ಬೆಸ್ಟ್ ಆಫ್ ಲಕ್ ಮಾಡೋದು. ರಮ್ಯಾ ಇಂದರೆಗ್ ಒಂಜಿ ಬೆಸ್ಟ್ ವಿಶಸ್ ಪನೊಡೊಂದುಲ್ಲ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ಗೆ ಮಕ್ಕಳು ಫಿನಾಲೆ ಮುಟ್ಟ ಎತ್ತದೇರು ಫಿನಾಲೆಗೆ ಪೋಂದುಲ್ಲರಿಗೆ ಬಾರಿ ಒಂಜಿ ಸಂತೋಷದ ವಿಷಯ. ರಮ್ಯಾ ಆಲ್ ದ ಬೆಸ್ಟ್. ರಮ್ಯಾ ಈ ಫೈನಲ್ ಗೆಂದದ ಬಲ ಎಂಕ್ಲ ಕಡೆ ಹಿಡಿದು ನಿಕ್ ಆಲ್ ದ ಬೆಸ್ಟ್ ರಮ್ಯಾ ಫೈನಲ್ ಗೆ ಸೆಲೆಕ್ಷನ್ ಆಗ್ತಾನೆ ಎಂಕ್ಲೆ ಮಸ್ತ್ ಖುಷಿ ಉಂಟು ಅಂಚನೆ ಆಲ ವಿನ್ ಆದ ಬರ್ಡ್ ಪಡೆದು ಎಂಕ್ಲ ಮಾತೆಲ್ಲ ಕಡೆ ಇರಲ್ಲ ಅಲೆಗೆ ಆಲ್ ದ ಬೆಸ್ಟ್ ರಮ್ಯಾ. ಟೀಮ್ ನೃತ್ಯ ಶಿವಂ ಡ್ಯಾನ್ಸ್ ಸ್ಟುಡಿಯೋ ವಾಮಂಜೂರು ಕುತ್ತಾರು ತೋಕೋಟು ಈ ಮೂಜಿ ಕ್ಲಾಸ್ ದಾಕಲ್ಲ ಜೋಕುಲ್ ಅವಾರ್ಡ್ ಪೇರೆಂಟ್ಸ್ ಅವಾರ್ಡ್ ಮಸ್ತ್ ಸಪೋರ್ಟ್ ಉಳ್ಳೇರು ಅಂಚೆನೆಂಕ್ ಇತ್ತ ಈ ಶೋಸ್ಗೆ ಬೆನ್ನುವಲು ಬಾದು ಉಪ್ಪಿನಕ್ಲೆಂಕ್ ಎನ್ನ ಫ್ರೆಂಡ್ ಐನ ಶೇಖರ್ ಅಭಿ ಬೊಕ್ಕ ಹರೀಶ್ ಬೊಕ್ಕ ಸೂರಜ್ ಮುಕುಲು ಎಂಕ್ ಮಸ್ತ್ ಸಪೋರ್ಟ್ ಆದುಲ್ಲೇರು ಪಂಡ ಎಂಕ್ ಹೂ ಏನ ಪ್ರಾಪರ್ಟೀಸ್ ವರ್ಕ್ ಆವಡ್ ಎಂಕ್ ಸ್ಟೇಜ್ ಕನ ದೀಪಿನ ಆವಡ್ ಕೊನದು ಅಂಚಿ ಇಂಚಿ ಮಲ್ಪುನ ದಾದ ಎಂಚಿನ ಬೇಲೆತ್ತನ ಅಕ್ಲು ಒಂಜಿ ಎಂಕ್ ಮಸ್ತ್ ಸಪೋರ್ಟ್ ಆದುಲ್ಲೇರು ಅಂಚಿನ ಬಗ್ಗೆ ಎನ್ನ ಅಸಿಸ್ಟೆಂಟ್ ಆದಿಪ್ಪಿನ ಇತ್ತಲ್ಲ ಆವಡ್ ಅಲ್ಲ ಅರೆಗ್ ಯಾನಿತ್ತ ಬಿಸಿ ಇತ್ತನ ಕಂಟೆಸ್ಟೆಂಟ್ಗೆ ಎನ್ನ ಡ್ಯಾನ್ಸ್ ಕಲ್ಪವಾಡ್ ಬಂದಿತ್ತಂದ ಅಲ್ಲ ಟ್ರೈನ್ ಮಲ್ತೊಂದು ಉಪ್ಪಲ್ಲ ಅರ್ಧ ಏನು ಪನ್ನಿನ ಏನು ಇಂಚಿನ ಮಲ್ಪೋಡು ಏನು ಮಲ್ಪಲ್ ಅಲ್ಲ ಇಂಕೊಂಜಿ ಬೆನ್ನಲ್ಲಿ ಬಿತ್ತಿಲ್ಲ ಕಣೆ ಅಲ್ಲ ಒಂಜಿ ರೈಟ್ ಹ್ಯಾಂಡ್ ಇನ್ ಪನ್ನೊಲಿ ಇಂಕ್ ಅಲ್ಲ ಅಲೆಗ್ಲ ಒಂಜಿ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ. ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ನ ಮಾತಾ ಫೈನಲಿಸ್ಟ್ಗಳ ಆಲ್ ದ ಬೆಸ್ಟ್ ಪನೊಂದು ಎಂಕ್ಲ ಯಾನ್ ಆಲ್ ದ ಬೆಸ್ಟ್ ಪನೊಂದು ಫಿನಾಲೆಗೆ ಪರ್ಫಾರ್ಮೆನ್ಸ್ ಪನ್ಪರ ಯಾನ್ ರೆಡಿ. As a girl, I should appreciate the efforts taken with the hair. Raddu jana talla ಏತ್ efforts. Then I felt a very balanced battle panoli ante. ಡಾನ್ಸ್ 100% ಕೊಡ್ತಾರೆ, ಆರ್ಟ್ ಕಾನ್ಫಿಡೆನ್ಸ್ ಇರ್ತಾರೆ.
Dance, mommy dance, dance, mommy dance. Nammamma, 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 bhoomi taayamma, bhoomi taayamma, nammamma, nammamma. But the very next message. First Vatina Sankranti. I'm hearing 4 months now interest. Sankranti bantu ಮನಸಲ್ಲಿ ಮನಸ್ಸು ಬಿತ್ತೋ ಬಿತ್ತೋ ಎಳ್ಳು ಬೆಲ್ಲ ನೀರಾಯಿತು ಕೊಟ್ಟು ತಗೋ ಮಾತಾಯಿತು ಮುತ್ತಾಯಿತು ಮುದ್ದಾಯಿತು ಮೈಯಲ್ಲಿ. This is a pakka typical masala celebration performance banta. Super! Wow! LED avada, props avada, everything is so colorful. Adu onju divine onju feel barondi. ಸಂಕ್ರಾಂತಿ ಬಂತು ರತೋ ಮನಸಲ್ಲಿ ಮನಸ್ಸು ಬಿತ್ತೋ ಬಿತ್ತೋ. Personal bokkonji professional life mix malpere balli pande. Bere mix mantadi ee sati 6 hakunantullera andu kuda. ರಂಗು ಹಳ್ಳಿ ರಂಗೋಲಿ ತೆಂಗು ಕಂಗು ಚಿಕೋಟೋ ಬಾಲಿ. Hi everyone, Nanu Roshna. I'm a physiotherapist by profession. So I'm working at Mangalore College of Physiotherapy as associate professor since 5-6 years now. Eradu makkalu untu. Actually I like dance. I like to do dance. First dance class learning age anta aglilla. This was the time when I got time to spend find time for myself to do dance. Actually I used to do dance reels with my daughter. Daughter is a good dancer. Like I used to teach her Bharatanatyam from childhood. So as she's a good dancer, I started doing dance reels and I just started a YouTube channel and Instagram. So whenever I get free time, I used to dance with her. I remember it was a Saturday. I went to college, work finish aitu, mane bantu, full cook ಮಾಡಿ ಮಕ್ಕಳಿಗೆ ಕೊಟ್ಟ ಮೇಲೆ I just thought I'll go for the audition. I didn't even dress up. I didn't have a choreographer or anyone. Just in college for annual day, we had danced one song. So I just kept in mind I can do that. Tried twice at home and then I went for the audition. That was really a very happy moment for me because I was really nervous as other contestants had come with good costume and they were very young. When I was looking at them, I felt like they have more energy, they are more confident. But when I saw them and how the judges selected me, that actually boosted my confidence. I felt I am not that bad either. Of course, Prashant sir, the organizer of Namma TV, he was the one who told me about the timings and this what you have to do for 3 minutes and he had guided me. My husband, all of them felt happy about me because I was doing dance reels which I know it's of no much value given, but still just of my interest I am doing dance reels. So my husband congratulated me, all my friends congratulated me and I decided myself I would go for Dance Mummy Dance for the rounds. Beautiful. ಏನು ಕೊರಿಯೋಗ್ರಫಿ ತುಂಬಾನೇ ಚೆನ್ನಾಗಿರುವಂತ ಸಾಂಗ್ ಸೆಲೆಕ್ಟ್. I'm Charan Kumar. The new Ocean is dance the choreographer, but coordinator adulle. So, in contestant Roshna. ಫಸ್ಟಿಗೆ ಎಂಕ್ 2 ಜನ ಕಂಟೆಸ್ಟೆಂಟ್ ಇತ್ತೀರಿ ಡ್ಯಾನ್ಸ್ ಮಮ್ಮಿಗೆ ಒಂದು ಜೀವಿತ ಬೊಕೊಂದು ರೋಷನ ಪಂಡೆ ರೋಷನ ಇಂಜೆಂಟ್ ವಿಷಯ ದಯಮಾಡಿ ರೋಷನ ಮಸ್ತ್ ರೀಲ್ಸ್ ಪೂರ ಮಲ್ತಂತೀರಿ ರೈಟ್ ಅವ್ರನ್ನ ಮೂವ್ಸ್ ಪೂರ ಕೆಲವು ತೂಯೆ ಅವ್ರನ್ನ ಇನ್ಸ್ಟಾಗ್ರಾಮ್ ಎಂಚೋಂಡು ಮುಂದೆ
ಸೊ ಫಸ್ಟ್ ರೌಂಡ್ ಅನ್ನಕ್ಕೆ ಬಂದೇನು ಕೆಲವು ಪೂರ ಸ್ಟನ್ಸ್ ಪೂರ ಬೋರ್ಡ್ ರೋಷನ ಖಾಲಿ ಡ್ಯಾನ್ಸ್ ಮಲ್ತನ ನಡಪುಜಿತ್ತೆ ಬೊಕ್ಕ ಕೆಲವು ಗಿಮಿಕ್ ಮಲ್ಪೊಡೆ ಎಂಕಲ್ ಕೊರಿಯೋಗ್ರಫಿ ಇಡ್ಲ ಐಕಿ ಕೋಆಪ್ರೇಟ್ ಮಲ್ಪೊಡು ಸೊ ಅರೆಗೆ ಕಾರ್ದಂತೆ ಪೂರ ಪೇಯ್ನ್ ಬತ್ತಿತ್ತನು ಸೊ ಅವನ್ನ ಬರಿಕ್ತಿದ್ದಾರು ಆರ್ಲ ಲೆಕ್ಚರರ್ ಕಾಲೇಜ್ಲ ಪೋಡು ಜೋಕ್ಲೆನ್ಲ ತಗೋಡು ಇಲ್ಲಲ್ಲ ತಗೋಡು ಅವ್ರು ಬೈ 5 ಗಂಟೆ ಬರ್ಪೇರು 5 ಗಂಟೆಗೆ ಕೆಲವು ಸರಿ ಲೇಟ್ ಮುಟ್ಟೊಂತೇರು ಕೆಲವು ಸರಿ ಬೇಗ ಪೋಪೇರು. ರೋಷ್ನ ಪಂಡೆ ಫ್ಯಾಮಿಲಿ ತೇರೇನು ಕಣಪ್ಪ ಒಂದು ಬಂದು ಸೊ ರೋಷ್ನ ಪಂಡೇರು ಅನ್ನ ಮಗಲೇ ಕ್ಲಾಸಿಕಲ್ ಡ್ಯಾನ್ಸರ್ ಏಕೆ ಅವರ ಲೆಪ್ಪುಲಿ ಅಲ್ಲಿ ಆಡಿಷನ್ ದೆಪ್ಪನ ಗೊತ್ತಾಪ ನಿಂಗೆ ಈಗ ಇರ್ನ ಮಗಲ್ ಎಂಚನ ಇಲ್ಪವನು ಈಜಿನ ಬೇತೆ ಜನ ನಾಡಾಪನು ಸೊ ಆಡಿಷನ್ ದೆಪ್ಪ ನಿಂಗೆ ಖುಷಿ ಅಲ್ಲ ಮಲ್ಪವಲ್ಲ ಎಲ್ಲ ಕೆಪಬಿಲಿಟಿ ಉಂಡು ಬಂದು ಗೊತ್ತಾಂಡು ಸೊ ಐದು ಬೊಕ್ಕ ಎನ್ನ ಅಸಿಸ್ಟೆಂಟ್ ಕೊರಿಯೋಗ್ರಾಫರ್ ವೈಶಾಖ್ ಆರನೊಟ್ಟಿಗೆ ಟ್ರಯಲ್ ರೌಂಡು ಮಲ್ತೇರು ಕಾಂಪಿಟೇಟ್ ಮಲ್ತೇರು ಐದು ಬೊಕ್ಕ ಏನ ಕುಡನ್ ಜಾಸ್ತಿ ಎಂಕ್ ಹೆಲ್ಪ್ ಮಲ್ತಿನ ಪೂರ ಎನ್ನೊಟ್ಟಿಗೆ ಕುಡ್ರಾಡ್ ಜನ ಉಳ್ಳೇರು ಪ್ರದೀಪ್ ಎನ್ನ ಅಸಿಸ್ಟೆಂಟ್ ಕೊರಿಯೋಗ್ರಾಫರ್ ಬೊಕ್ಕ ಹರ್ಷ ಬೊಕ್ಕ ಎನ್ನ ಫುಲ್ ಹೋಲ್ ಟೀಮ್ ಬೊಕ್ಕ ಎನ್ನ ವೈಫ್ ಪೂರೇ ಎಲ್ಲ ಎನ್ನ ಪಿರೋಡ್ ಹೆಂಗೆ ಸಪೋರ್ಟ್ ಆದಿತ್ತೇರು. On a whole, it was a very colourful act, very nice act. Choreo was really nice. Hey, देखो देखो क्या वो पेड़ है चादर ओढ़े या खड़ा कोई. First time in my life I went to a dance class for my sake. I was going for my daughter's sake, so I went to a dance class for my sake for the first time. The choreographer Charan sir I met, then we spoke. Then sir told me nothing to worry, we will go for the first round, solo dance, and he explained me few things, what are the rounds and how it will be. Even Prashant sir used to guide me what all rounds we have to go for. Through every step I was learning that dance is not that easy. You need constant proper training, which they gave me, which sir had patience. Kocharan sir and his assistant choreographers, they had so much patience that they made me do those steps. ನಾನು 2 ಮಕ್ಕಳು ಮತ್ತು ಹಸ್ಬೆಂಡ್ ಮಾತ್ರ ಮನೆಯಲ್ಲಿ, ಅದಕ್ಕೆ ಅವ್ರಿಗೂ ತುಂಬ ಟೆನ್ಷನ್. ಹೌ ಯು ವಿಲ್ ಹ್ಯಾಂಡಲ್ ಇಫ್ ಯು ಗೆಟ್ ಟೂ ಮಚ್ ಆಫ್ knee pain, how will you manage? But then I didn't think much about it. As I had prepared for it, I went for it. But little I felt, because of that stress of knee pain which suddenly came up, I could not give the floor steps well that time. Family round, and that I had done with my daughter itself, Sasha, and choreographer Vaishak sir. And again it was a good learning experience. I was very happy, as my life dream was to get my daughter on a platform, that too in a TV platform, a reality show, because from childhood she had a desire to become to the stage always, and she was very confident. So the second happiest moment was my daughter coming onto the stage. Very beautiful act. ತುಂಬಾನೇ ಚೆನ್ನಾಗಿತ್ತು. ಕಂಪ್ಲೀಟ್ ಡಾನ್ಸ್ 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 ನಮ್ಮ ಟಿವಿದ ಇಂಕ ಮೆಸೇಜ್ ಬರ್ತಂಡು ಪ್ರಸನ್ನ ಸರ್ನ ನಿಕ್ಲಿನ ಒಂದು ರೌಂಡ್ ಥೀಮ್ ಚೂಸ್ ಮಲ್ಪರು ಸೆಲೆಬ್ರೇಷನ್ ರೌಂಡು ಬೇಗ ಇತ್ತೇನೆ ಪಾಡ್ಲೆ ಬೊಕ್ಕ ಬೇತಕಲ್ ಪಾಡ್ನಂಡ ಕುಡೋರೆಗ ಅವನು ಸಜೆಸ್ಟ್ ಮಲ್ಪರ ಆಪುಜಿಂದು. ಸೊ ಯಾನ್ ಪಾಡ್ಲ 10 ನಿಮಿಷಡೆ ಯಾನು ರಿಪ್ಲೈ ಕೊಡ್ದಾತನು ಯಾನ್ ಸಂಕ್ರಾಂತಿ ಯಾನ್ ಮಲ್ಪುನುಂದು ಈಗ ರೋಷನ್ಗೆ ಹೌದಾ ಸಂಕ್ರಾಂತಿ ಚೂಸ್ ಮಲ್ತಾರನು ದಾದಾನ ಎಂಕ್ ದುಂಬುಡಿಂಜಿ ಮೈಂಡ್ ಇತ್ತನು ಮಲ್ಪೊಡು ಏಕೆ ಎರಡಲ್ಲ ನಾನು ಸಜೆಷನ್ ತೆತ್ತಂದು ಡೈರೆಕ್ಟ್ ಯಾನು ಸೆಂಡ್ ಮಲ್ದಾತನು ಆಯ್ತು ಬೊಕ್ಕ ವರ್ಕ್ ಮಲ್ಪೊಡು ಎಂಚ ಮಲ್ಪನಾಗ ಮಲ್ತೊಂದು ಪೋಯ ದಾದೋಡ್ದು ಅಡೆಗ್ಲಿ ಬಂಗನಿ ಜೋಕ್ಲಿನೊಂಜಿ ಒಗ್ಗಟ್ಟು ಮಲ್ಪಾರೆ ದ ಬಂಡ ಪೂರ ಎಲ್ಲ ಟೈಮ್ ಉಡ್ತಿಕ್ಕಿಜೇರು ಎಕ್ಸಾಮ್ ಅವಂತುಡು 4 ದಿನ ಅವರೇ ಬರ್ತನ 4 ದಿನ ಅವರೇ ಬರ್ಪುಜೇರು. ಬಟ್ ಎಂಕ್ಲೆ ಕರೆಕ್ಟ್ ಅದು ಎಂಕ್ಲೆ ತಿಕ್ಕಿನ ಮಣ್ಣು 4 days ದ ಪ್ರಾಕ್ಟೀಸ್ ಕರೆಕ್ಟ್ ಫುಲ್ ಟೀಮ್ ಬತ್ತಿನ ಬಂದನ್ನ. The next round was battle round this time, and group dance round. So battle round again it was hip hop round. Adu tumba tough
It was tough because again steps, they were giving me steps easy only which I can do, but again floor steps coming, squatting, a little stunt coming, all these things I was finding it difficult. Then anyways, the group dance, again Charan sir had choreographed very well on the topic of Sankaranti. After first round only, anytime when we get stressed up out of family issue, because I'm working, home things, health issues, makkaluge exam, all this when it gets piled up, there were moments when I felt, why did I go for it, or I should leave at this moment. But then something from within made me feel that do it this time, you have to do it, in not now then when in life, right, again, because now I have to guide my daughter in everything ahead. So I felt this is maybe my last experience of dance doing this way. The line is back and you know Mangala Group of Educational Institutions and my Mangala College of Physiotherapy, both Principal Dr. Bharat KH and Professor Pratithnya Suhasini ma'am, who has been with me throughout the journey. Also thanks to all my colleagues who always motivated me and encouraged me to go ahead with the rounds, and all my friends. So dadna last glanji enkel group round udla select adita final ge beida ita final da idea maltondilla dada unique malpunundu dala Monday pondiji, but still try malpen mal thoja odundu dapanda last year enna contestant Priyanka meer last year enkel count dittije enkel final muta, but enkel last final enkel competitive ittije enkel almost 4 jana ಬೇತೆ ಎಡ್ದಿತ್ತಿರು. ಸೊ ಅಕ್ಲೇನೆ ಯಾನೇನೋ ಅಂತ ಅಕ್ಲು ಕೊನ್ನು ಪೇರು ಬಟ್ ಯಾನ್ ಎನ್ನೊಂಜಿ ಹಠ ಬುರ್ಜಿ ತೂಗ ದಾಯಗ ಆಪುಜಿ ಬಂದು ಮಲ್ತೆ ದಾನ ದಯವೆಚ್ಚೆ ಎಂಗಲ್ನ ಹಾರ್ಡ್ ವರ್ಕ್ಡ್ ಪ್ರಿಯಾಂಕಾ ವಿನ್ನರ್ ಆಯ್ರು, ಚಾಂಪಿಯನ್ ಹಾಕಿರು. ಸೊ ಐದು ಬಕ್ಕ ಒಂಜಿ ಎನ್ನ ಮೈಂಡ್ ಸೆಟ್ ನಮಕ್ಲ ಆಪುಂಡು ದಾಲ ಆಪುಜಿ ಬಂದಿಜ್ಜಿ ಮಲ್ ತೋಜಾಗ. ಸೊ ಇತ್ತೇನು ರಿಯಾಲಿಟಿ ಶೋ ಪರ್ ಬತ್ತ ಎಂಕಲ್ ಜೊತೊಂದುಲ್ಲ ಮಲ್ತೊಂದುಲ್ಲ ಇತ್ತೆನ್ನ ಕಂಟೆಸ್ಟೆಂಟ್ ರೋಷ್ನ. ಸೊ ಅರೆಗ್ ಎನ್ನ ಪರ ಆಲ್ ದ ಬೆಸ್ಟ್ ಪನ್ನೊಂದುಲ್ಲೆ. ಹರ್ನ ಹಾರ್ಡ್ ವರ್ಕ್ಲ ಬೋರ್ಡ್ ಬಂತೆ ಕೊರೊಂದುಲ್ಲೇರು, ಹಾರ್ಡ್ ವರ್ಕ್ ಮಲ್ತೊಂದುಲ್ಲೇರು, ಬಟ್ ಒಂಜಿ ಖುಷಿದ ವಿಷಯ. ಆಕಾಶನೆ ಅದರಿಸುವ ಈ ಭೂಮಿನ ಪಳಗಿಸುವ. ಸೊ ರೋಷ್ನ ತುಂಬ ಚೆನ್ನಾಗಿ ಮಾಡಿದ್ದೀರಾ, ತುಂಬ ಕಾನ್ಫಿಡೆನ್ಸಲ್ಲಿ ಮಾಡಿದ್ದೀರಾ. ರಡ್ಡು ಜನಲ ಪೊರ್ಲು ಅಂತಾರೆ, ಬಟ್ ಐ ಥಿಂಕ್ ಇರುವಂತೆ ಡೌಟ್ಫುಲ್ ಇತ್ತಾರೆ ರೋಷ್ನ. ಸೂಪರ್, ಥ್ಯಾಂಕ್ ಯು ಸರ್. ನಮಸ್ತೆ, ಎನ್ನ ಪುದರ್ ಶ್ರೇಯ ಅಂದ್ ಯಾನ ಬೆಳ್ತಂಗಡಿಡ್ ಬತ್ತನ. ಈ ಸರ್ತಿ ಯಾನ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 8 ಫೈನಲಿಸ್ಟ್ ಆದಲ್ಲ ಒಂದು ಮಸ್ತ್ ಖುಷಿ ಆವೊಂದುಂಡು. ಆ್ಯಕ್ಚುಲಿ ಎನ್ನ ಡ್ಯಾನ್ಸ್ದ ಜರ್ನಿ ಎಂಚ ಸ್ಟಾರ್ಟ್ ಆಂಡು ಪಂಡ ಇಲ್ಲೇದಿಂಚಿಲ್ ಎಂಕ ಡ್ಯಾನ್ಸ್ ಪಂಡ ಮಸ್ತ್ ಇಷ್ಟ. ಅದು ಯಾನು ಲಾಸ್ಟ್ ಸೀಸನ್ದ ಪೂರ ಯೂಟ್ಯೂಬ್ ಸರ್ಚ್ ಮಾಡ್ತೆ ಎಂಚ ಉಪ್ಪುನ ಅಂತೂದು ಎಂಕ್ ಮಸ್ತ್ ಆಸನ್ ಎಂಕ್ಲೊಂಜಿ ಇಂಚಿನ ಆಪರ್ಚುನಿಟಿ ತಿಕ್ಕಂಡ ಎಡ್ಡುಂಡು ತೂಕಂದು ಯಾನ ಈಗ ಹಸ್ಬೆಂಡ ಫಸ್ಟ್ ಕೇಂಡೆ ಅವ್ರು ನಿನ್ನೆ ಇಷ್ಟಪಂಡೇರು. ಐ ಬಕ್ಕ ರಿಜಿಸ್ಟ್ರೇಷನ್ ಮಲ್ತೆ ಆಡಿಷನಾಗ ಬರ್ರೆಗೆ ಯಾನು ಕೊರಿಯೋಗ್ರಾಫರ್ನ ಹೆದ್ದು ತೊಂಡೆ. ಕೊರಿಯೋಗ್ರಾಫರ್ ಏರ್ಪಂಡ ಬೆಳ್ತಂಗಡಿದಾನೆ ಬೀಟ್ ರಾಕರ್ಸ್ ಡ್ಯಾನ್ಸ್ ಅಕಾಡೆಮಿದ ಜಿತೇಶ್ ಸರ್ ಅಂದ. ಎಲ್ಲೋ ಜಿನುಗಿರುವ ನೀರು ಎಲ್ಲೋ ಝರಿಯಾಗಿ ಹರಿದು ಎಲ್ಲೋ ಸಾಗರವ ಸೇರೋ ಪ್ರೀತಿ ನೀನು. ಹಾಯ್ ಹಲೋ ನಮಸ್ತೆ, ನಾನು ಜಿತೇಶ್ ಕುಮಾರ್, ಬೀಟ್ ರಾಕರ್ಸ್ ಡ್ಯಾನ್ಸ್ ಅಕಾಡೆಮಿ ಬೆಳ್ತಂಗಡಿ ಕೊರಿಯೋಗ್ರಾಫರ್ ಮಾತಾಡ್ತಿದ್ದೇನೆ. ನಮ್ಮ ಬೀಟ್ ರಾಕರ್ಸ್ ಡ್ಯಾನ್ಸ್ ಅಕಾಡೆಮಿ ಸ್ಟಾರ್ಟಾಗಿ 15 ಇಯರ್ಸ್ ಆಯಿತು. ತುಂಬ ಜನಕ್ಕೆ ನಾವು ಕೊರಿಯೋಗ್ರಫಿ ಎಲ್ಲ ಮಾಡ್ತಾಯಿದ್ದೇವೆ.
ಫಸ್ಟ್ ಆಫ್ ಆಲ್ ನಮ್ಮ ಟಿ ವಿಗೆ ನಾನು ಥ್ಯಾಂಕ್ಸ್ ಹೇಳಲಿಕ್ಕೆ ಇಷ್ಟಪಡ್ತಿದ್ದೇನೆ. ಯಾಕಂತ ಹೇಳಿದರೆ ಆ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಅನ್ನೋ ಒಂದು ಕಾನ್ಸೆಪ್ಟನ್ನು ತಂದದಕ್ಕೆ ನಾನು ಥ್ಯಾಂಕ್ಸ್ ಹೇಳ್ತೇನೆ. ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ರಿಯಾಲಿಟಿ ಶೋ ಅಲ್ಲಿ ನಮ್ಮ ಬೆಳ್ತಂಗಡಿಯ ಶ್ರೇಯ್ ಅವರು ಆಯ್ಕೆ ಆಗಿದ್ದಾರೆ. ತುಂಬ ಖುಷಿ ಆಗ್ತಾ ಇದೆ. ಫಸ್ಟ್ ಅವರು ಒಂದು ಕಾಲ್ ಮಾಡಿದರು ನನಗೆ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ಗೆ ಹೋಗಬೇಕು, ಹೇಗೆ ಹೋಗ್ಬೋದಾ ಅಂತ. ಕೆಲವೊಂದು ವೀಡಿಯೋಸನ್ನು ಅವ್ರು ಕಳಿಸ್ತಾ ಇದ್ದರು. ನಾನು ಹೇಳಿದೆ ನೀವು ಕ್ಲಾಸಿಗೆ ಬರಬೇಕು, ಒಂದು ಸಲ ಡ್ಯಾನ್ಸ್ ನೋಡಬೇಕು, ಮತ್ತೆ ನೋಡುವ ಅಂತ. ನಾನೊಂದು ಸಲ ಕರೆದಿದ್ದೆ ಕ್ಲಾಸಿಗೆ. ಅವರು ಡ್ಯಾನ್ಸ್ ಮಾಡಿದ್ದಾರೆ. ಅದನ್ನು ನೋಡಿಬಿಟ್ಟು ನಾವು ಆಡಿಷನ್ಗೆ ರೆಡಿ ಮಾಡಿದೆವು. ಒಂದು 2 ನಿಮಿಷದ ಸಾಂಗನ್ನು ಆಡಿಷನ್ಗೆ ರೆಡಿ ಮಾಡಿದೆವು. ಇವರಲ್ಲಿ ಏನಂತ ಹೇಳಿದರೆ ಆದಷ್ಟು ಬೇಗ ಪಿಕ್ ಮಾಡುವಂಥ ಒಂದು ಕೆಪಾಸಿಟಿ ಇದೆ. ಸ್ಟೈಲ್ ಕೂಡ ಚೆನ್ನಾಗಿತ್ತು. ಅದಕ್ಕೆ ನಾನು ಹೇಳಿದೆ ನೀವು ಆಡಿಷನ್ ಫೇಸ್ ಮಾಡಿ ಮತ್ತೆ ನೋಡುವ ಅಂತ. ಫಸ್ಟ್ ರೌಂಡ್ ಬರ್ತಂಡೆ. ಫಸ್ಟ್ ರೌಂಡ್ ಇಂಟ್ರೊಡಕ್ಷನ್ ರೌಂಡ್ ಇರ್ತೀನಿ ವಿತ್ ವಾವ್ ಫ್ಯಾಕ್ಟರ್. ಐಟ್ ಪತಂಗವಾಗಿ ಸಾಂಗ್ಗೆ ಡ್ಯಾನ್ಸ್ ಪರ್ಫಾರ್ಮ್ ಅಂತಿತ್ತೆ. ಐಟ್ ದಾದಿತ್ತನ್ ಪಂಡ ಜಡ್ಜಸ್ನ ಕಲೆಗೆ ಓಕೆ ಪನ್ಪುನಂಜುಂದಿಟ್ಟಿತ್ತು. ನನಾತಿ ಇಂಪ್ರೂವ್ಮೆಂಟ್ಸ್ ಬೋಡಿತ್ತಂಡು ಎನ್ನ ಪೊಟೆನ್ಷಿಯಲ್ಗ್ ಕೊರಿಯೋಗ್ರಫಿ ವೈಸ್ ನಾನೊಂಚೂರು ಕಾಂಪ್ಲಿಕೇಟೆಡ್ ಅವ್ರಿಗೆ ಮಂತ್ ದೊಲಿಂದ ಹೆಂಗೆ ಫೀಲ್ ಆಂಡು. ಶ್ರೇಯಾ, ಯು ಆರ್ ಎನ್ ಅಮೇಝಿಂಗ್ ಡಾನ್ಸರ್. ಇಷ್ಟ ಆಂಡಲ್ಲ ಒಂತೆ ಕನ್ಫ್ಯೂಷನ್ ಉಂಡು. ಇನ್ ಸೆನ್ಸ್ ಸಮಥಿಂಗ್ ಕುಡ್ ಹ್ಯಾವ್ ಬಿನ್ ಬೆಟರ್ ಪನ್ಪಿಲಕ. ಕ್ವಾರ್ಟರ್ ಫಿನಾಲಿ ರೌಂಡ್ಗೆ ಐಟ್ ನಮಗೆ 3 ಜನಕ್ಕೆ ಪರ್ಫಾರ್ಮ್ ಅನ್ಕೊಳೋ ಚಾನ್ಸ್ ಇತ್ತಂಡು. ಕೊರಿಯೋಗ್ರಾಫರ್, ಕಂಟೆಸ್ಟೆಂಟ್ ಆ್ಯಂಡ್ ಫ್ಯಾಮಿಲಿ ಮೆಂಬರ್ಸ್ಗೆ. ಸೊ ಕೊರಿಯೋಗ್ರಾಫರ್ ಅದೇನ ಅಸಿಸ್ಟೆಂಟ್ ಕೊರಿಯೋಗ್ರಾಫರ್ ತ್ರಿಷಾ ಅಂದುಲ್ಲೇರು ಅರ್ನೊಟ್ಟಿಗೂ ಬಕನ ಫ್ಯಾಮಿಲಿ ಮೆಂಬರ್ ವರ್ಷಿಣಿ ಅಂದುಲ್ಲೇರು ಅರ್ನೊಟ್ಟಿಗೂ ಡ್ಯಾನ್ಸ್ ಮಾಡ್ಬಿಡು. ಐಟ್ ಎಂಕಲೆಗೂ ಸಾಂಗ್ ಪಣ್ಣ ನಗಾಡ್ ಸಾಂಗ್ಗೆ ಎಂಕಲ್ ಪರ್ಫಾರ್ಮ್ ಅಂತಿತ್ತು ಬಾಲಿವುಡ್ ಸ್ಟೈಲಲ್ಲಿ. ಆ್ಯಕ್ಚುಲಿ ಎಂಕಲ್ನ ಕಾನ್ಸೆಪ್ಟ್ ಬೇತನೇ ಇತ್ತಂಡು. ಆ್ಯಂಡ್ ಸಮ್ ಮುಂದೆಡ್ದವ್ರು ಎಂಕಲೆಗೆ ಅವು ಪರ್ಫಾರ್ಮ್ ಅನ್ಪರ ಆಯ್ತು. 4 ಡೇಸ್ದ ಗ್ಯಾಪ್ ಇಡು ಎಂಕಲೆಗೆ ನಗಾಡ್ ಸಾಂಗಾಗಿ ಪ್ರಾಕ್ಟೀಸ್ ಮಲ್ತದ ಟ್ರಯೋ ರೌಂಡ್ ಮಲ್ತಾ ಜಡ್ಜಸ್ನ ಕಲೆಗೆ ಮಸ್ತ್ ಖುಷಿ ಆದಿತ್ತಂಡು. ಲಾಟ್ಸ್ ಆಫ್ ಇಂಪ್ರೂವ್ಮೆಂಟ್ಸ್ ಉಂಡು ಬಂದಿತ್ತೇರು. ದಾಲ ಒಂಜಿ ಎಕ್ಸ್ಪೆರಿಮೆಂಟ್ ಮಲ್ಪಂದೆ ಮಸ್ತ್ ಸಾಂಗ್ ಬಾರಿ ನೀಟಾದ ಬಾರಿ ಪೊರ್ಲು ಒಂಜಿ ಪರ್ಫಾರ್ಮೆನ್ಸ್ ಮಲ್ತ. ಕ್ಲೀನ್, ನೀಟ್, ಸಿಂಪಲ್, ಎಲಿಗೆಂಟ್, ಬ್ಯೂಟಿಫುಲ್. ಐ ಲೈಕ್ ಇಟ್. ಸೆಮಿ ಫಿನಾಲೆ ರೌಂಡಲ್ಲಿ ಬ್ಯಾಟಲ್ ರೌಂಡ್ ಮತ್ತು ಗ್ರೂಪ್ ರೌಂಡ್ ಇತ್ತು. ಇದರಲ್ಲಿ ಬ್ಯಾಟಲ್ ರೌಂಡಲ್ಲಿ ಇವರಿಗೆ ಇಡೀ ಅಷ್ಟು ಕಂಟೆಸ್ಟೆಂಟಲ್ಲಿ ಇವರಿಗೆ ಒಳ್ಳೆ ಸ್ಕೋರ್ ಸಿಕ್ಕಿದೆ. ಟಾಪರ್ ಆಗಿ ಇವರು ಬಂದರು. ನೆಕ್ಸ್ಟ್ ಗ್ರೂಪ್ ರೌಂಡಲ್ಲಿ ಅವರಿಗೆ ಫೈರ್ ಬ್ರ್ಯಾಂಡ್. ಯಾಕಂತ ಹೇಳಿದರೆ ಆ ದಿನದ ಇದರಲ್ಲಿ 2ನೇ ಫೈನಲಿಸ್ಟ್ ಆಗಿ ಅವರು ಆಯ್ಕೆ ಆಗಿದ್ದಾರೆ. ಸೊ ನಮಗೆ ತುಂಬ ಖುಷಿ ಆಗ್ತಾ ಇದೆ. ಶ್ರೇಯಾ ಅವರ ಹತ್ರ ಹಾರ್ಡ್ ವರ್ಕ್ ಮಾಡುವಂಥ ಒಂದು ಗುಣ ಇದೆ. ಯಾಕಂತ ಹೇಳಿದರೆ ಅವರ ಮನೆಯಲ್ಲಿ ಆಗಿರ್ಬೋದು ಅವರು ಸಪೋರ್ಟ್ ಮಾಡ್ತಾರೆ ತುಂಬ. ಅದಕ್ಕಾಗಿ ಅವರೊಂದು ಹೇಳ್ತಾ ಇದ್ರು ನನಗೆ ಅಟ್ಲೀಸ್ಟ್ ಫೈನಲ್ಗೆ ಬರಬೇಕು ಅಂತ ಹೇಳ್ತಾ ಇದ್ರು. ಸೊ ಹಾಗಾಗಿ ಅವರ ಒಂದು ಗೋಲ್ ರೀಚ್ ಆಗಿದ್ದಾರೆ. ಫೇಸ್ ಆಫ್ ಡೇನ್ ಒಪೋಸಿಟ್ ಕಂಟೆಸ್ಟೆಂಟ್ ಆದ ರೋಶ್ನಾ ಮ್ಯಾಮ್ ಇತ್ತೇರು. ಎಂಕಲೆಗೆ ಸಾಂಗ್ ತೆಗೆದಿತ್ತೀನಿ ಪಂಡ ಕೋಟಿಗೊಬ್ಬ ಟು ದ ಟೈಟಲ್ ಸಾಂಗ್ ತೆಗೆದಿತ್ತಂಡ. ಆ್ಯಕ್ಚುಲಿ ಅವೇನು ಪಂಡ ಹಿಪ್ ಹಾಪ್ ಸ್ಟೈಲ್ ಅತ್ತೆ ಮಸ್ತ್ ಎಂಕ್ ಆ ಸ್ಟೈಲೇ ಬರೋಂದಿಜ್ಜಂಡೆ. ಆ್ಯಕ್ಚುಲಿ ಏನೋ ಫ್ರೀ ಸ್ಟೈಲ್ ಇತ್ತಂಡ. ಆಂಡಲ ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ತದ ಪರ್ಫಾರ್ಮ್ ಮಲ್ತಿನೇಕ ಹೈಯೆಸ್ಟ್ ಸ್ಕೋರ್ ಎನ್ನನೇ ಆದಿತ್ತಂದು 17. ಸೊ ನಮ್ಮ ಫಿನಾಲಿಗೆ ಡೈರೆಕ್ಟ್ ಎಂಟ್ರೆನ್ಸ್ ಲೈಕ್ ತಿಕ್ಕಂಡ ಗೋಲ್ಡನ್ ಬಜಾರ್ದಾದ ಐವನ್ ಕಮೆಂಟ್ ವೈಸ್ ತೂಡಾಂಡ ಎಲ್ಟನ್ ಸರ್ ಆ್ಯಂಡ್ ಪ್ರಮೋದ್ ಆಲ್ವಾ ಸರ್ 2 ಜನಲ ಮಸ್ತ್ ಖುಷಿಯಾದ ನನಾತಿ ನಮಿತ್ ಎಕ್ಸ್ಪೆಕ್ಟೇಷನ್ ಉಂಡು ಅಂದು ಪಂದಿತ್ತೇರು. ನನಾಡಾನಾಗ ಆತೊರ್ತನಾಗ ಅಂಡ ಒಂದು ಫಿನಾಲಿ ಮುಟ್ಟ ಪೋಪುನ ಮಾತ್ರತ್ತು. ಆ ಫಿನಾಲಿ ಟಾಪ್ 3 ಯಾನು ಉಪ್ಪುಡು ಪನ್ಪುನ ಇತ್ತ ಏತಾಂಡಲ ಕಪ್ಪು ಎಂಕೆ ಬೋಡು ಅಂದ್ ಪನ್ಪುನ ಉಂದುಂಡು ಹಾರ್ಡ್ ವರ್ಕ್ ಮಲ್ತು ಒಂದುಲ್ಲೆ.
ನೆಕ್ಸ್ಟ್ ಅವರ ಮನೆಯವರ ಬಗ್ಗೆ ನಾನು ಹೇಳಲೇಬೇಕು. ಯಾಕೆಂತ ಹೇಳಿದ್ರೆ ಹಸ್ಬೆಂಡ್ ಪ್ರಶಾಂತನ್ನ ತುಂಬ ಸಪೋರ್ಟಿವ್. ನಾನು ಯಾವುದೇ ರೀತಿ ಜಾಸ್ತಿ ಅವರಿಗೆ ಬರ್ಡನ್ ಕೂಡ ಕೊಡಲಿಲ್ಲ. ಹಾಗಾಗಿ ಏನು ಹೇಳಿದರೂ ಕೂಡ ಆಯಿತು ನೀವು ಪ್ರಾಕ್ಟೀಸ್ ಮಾಡಿ ನಾವೆಲ್ಲ ಇದ್ದೇವೆ ಅಂತ ಅವರು ಸಪೋರ್ಟ್. ಮತ್ತು ಮನೆಯಲ್ಲಿ ಕೂಡ ಅವರ ಮಾವ, ಅತ್ತೆ, ತಂಗಿ, ಅವರ ಅಮ್ಮ ಅವರೆಲ್ಲ ತುಂಬ ಸಪೋರ್ಟಿವ್. ಹಾಗಾಗಿ ನಮಗೆ ಯಾವುದೇ ರೀತಿಯ ಕಷ್ಟ ಆಗಲಿಲ್ಲ. ನಾನು ಹೇಳಿದ ಟೈಮಿಗೆ ಅವರು ಪ್ರಾಕ್ಟೀಸ್ಗೆ ಬರ್ತಾಯಿದ್ರು. ಫಸ್ಟ್ ನಾನು ನಮ್ಮ ಟಿವಿಗೆ ಥ್ಯಾಂಕ್ಸ್ ಹೇಳಲಿಕ್ಕೆ ಇಷ್ಟಪಡ್ತಿದ್ದೇನೆ. ಯಾಕಂತ ಹೇಳಿದರೆ ಈಗ ಮಕ್ಕಳಿಗೆಲ್ಲ ಡ್ಯಾನ್ಸ್ ಮಾಡಲಿಕ್ಕೆ ಸಿಗ್ತದೆ. ಆದರೆ ಈ ಮದುವೆ ಮಾಡಿ ಕೊಟ್ಟ ನಂತರ ಒಂದು ಹೆಣ್ಣು ಮನೆಯ ಒಳಗಡೆ ಮಾತ್ರ ಸೀಮಿತ ಅಂತ ಇರುವ ಬದಲು ಇವರಿಗೂ ಏನಾದರೊಂದು ಡ್ಯಾನ್ಸಲ್ಲಿ ಮುಂದೆ ಬರಬೇಕು ಅನ್ನೋ ದೃಷ್ಟಿಯಲ್ಲಿ ನಮ್ಮ ಟಿ ವಿ ಅನ್ನೋ ಒಂದು ಕಾನ್ಸೆಪ್ಟನ್ನು ಹುಟ್ಟಿ ಹಾಕಿದ್ದಾರೆ. ಫಸ್ಟ್ ಆಫ್ ಆಲ್ ಯಾರು ಈ ಕಾನ್ಸೆಪ್ಟನ್ನು ತಂದಿದ್ದ ಅವರಿಗೆ ನನ್ನ ದೊಡ್ಡ ಥ್ಯಾಂಕ್ಸ್ ಹೇಳ್ತೇನೆ. ಯಾಕಂತ ಹೇಳಿದರೆ ಅವರಿಗೆ ಒಂದು ಟ್ಯಾಲೆಂಟ್ ಉಂಟು. ಅವರು ಖಾಲಿ ಮನೆಯಲ್ಲಿ ಮಾತ್ರ ಅಲ್ಲದೆ ಅವರು ಕೂಡ ಒಂದು ಸ್ವಲ್ಪ ಸಮಾಜದಲ್ಲಿ ಮುಂದೆ ಬರಬೇಕು, ಈ ಡ್ಯಾನ್ಸ್ ಅಥವಾ ಇನ್ನಿತರ ಒಂದು ಆ್ಯಕ್ಟಿವಿಟೀಸಲ್ಲಿ ವಿನ್ ಬರಬೇಕು ಅಂತ ಅವರಿಗೂ ಕೂಡ ಒಂದು ದಾರಿ ತೋರಿಸಿಕೊಟ್ಟಿದೆ ನಮ್ಮ ಟಿ ವಿ. ಫಸ್ಟ್ ಆಫ್ ಆಲ್ ನಾನು ದೊಡ್ಡ ಥ್ಯಾಂಕ್ಸ್ ಹೇಳಲಿಕ್ಕೆ ಇಷ್ಟಪಡ್ತೀನಿ. ಮುಟ್ಟ ಬರೋಡಾಂಡ ಫಿನಾಲಿಗೆ ಮುಟ್ಟ ಬರೋಡಾಂಡ ಕಾರಣ ಏರ್ಪಂಡ ಫಸ್ಟ್ ಎನ್ನ ಕೊರಿಯೋಗ್ರಾಫರ್ ಜಿತೇಶ್ ಸರ್ ಅಂದ್ ಅರೆಗೆ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ದಪ್ಪಂಡ ಅರ್ನ ಟೀಮ್ ಅವೇ ಉಂದಿತ್ತಿನ ಅವ್ರು ಮಸ್ತ್ ಶೂಟ್ಸ್ ಪೂರ ಪೋತೇರು ಐಬಕ್ಕೆ ಎನ್ನ ಟೀಮ್ ದಕ್ಕಳು ಪನೋಡಾಂಡ ಮಕ್ಕಳು ಮಸ್ತ್ ಹೆಲ್ಪ್ ಮಂತಂದ್ರೆ ಪ್ರತಿಯೊಂದು ಎಕ್ಕಲ ಐಬಕ್ಕ ಎನ್ನ ಫ್ಯಾಮಿಲಿ ಮೆಂಬರ್ ಐ ಮೀನ್ ಫ್ಯಾಮಿಲಿಡ್ ಹಸ್ಬೆಂಡ್, ಮಾಮು, ಮಾಮಿ, ಮಮ್ಮಿ, ಮಿಗ್ದಿ ಮಸ್ತ್ ಹೆಲ್ಪ್ ಮಂತಂದ್ರೆ ಮೇನ್ ಏನು ಹಸ್ಬೆಂಡ್ ಅವ್ರು ಮಸ್ತ್ ಬ್ಯಾಕ್ ಬೋನ್ ಅದು ಪ್ರತಿಯೊಂದು ಜೆಟ್ಲ ಮಸ್ತ್ ಸಪೋರ್ಟ್ ಮಂತಿದೆ. ನಾನು ಇಡೆ ಮುಟ್ಟ ಕಂತಿದ್ದೇರು ಏನಾರ್ದು ಜಾಸ್ತಿ ಕ್ಯೂರಿಯಾಸಿಟಿ ಹಾರ್ಡ್ ವರ್ಕಿಂಗ್ ಅರೆಡ್ ಅನ್ಪೇರು ಬುಲ್ಪುಗುಲ ಆತೆ ಲಕ್ ಲಕ್ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಅಂದು ಒಂದು ಹೆಂಗೆ ಕುದಸಿ ನಾಡಲ್ಲ ಆರು ಒಂದು ಅನ್ಪಿರತ್ತೆ ಅಂಚೆ ಹೆಂಗೆ ಮಸ್ತ್ ಲಕ್ಕಿ ಪನ್ಪೆ. ಇವನ ಮಾಮಿಲ ಆತೆ ಯಾನ ಜೋಕ್ಲೇನು ಬುಡ್ದು ಪೋನಾಗ ತೂವನ ರಡ್ಡು ಜನಲ ಪೋಕ್ರಿ ದಕ್ಕಳು. ಸೊ ಮಾಮು ಮಾತಿರಕ್ಲೆ ಅಂತ ಥ್ಯಾಂಕ್ಸ್ ಪನ್ಪರ. ಪರಿಸರ ಅಂದುಲ್ಲೇರ ಜಿತೇಶ್ ಸರ್ ಬಿಸಿಕ್ತಿನ ದಾವರ ಅರೇನ್ ಅಪ್ರೋಚ್ ಮಾಡ್ತಿತ್ತೇರು. ಸೊ ಆರ್ ಫಿನಾಲಿ ಸೆಮಿಫಿನಾಲಿ ಆ್ಯಂಡ್ ಫೇಸ್ ಆಫ್ ರೌಂಡ್ ಗಾರಿಂಗ್ ಟ್ರೈನಿಂಗ್ ಕೊಡ್ತಿತ್ತೆ ಡ್ಯಾನ್ಸ್ದ. ಸೊ ಅರೆಗ್ಲೇ ನಾನು ಮಸ್ತ್ ಥ್ಯಾಂಕ್ಸ್ ಬಂದರೆ ಇಷ್ಟಪಡ್ತೀನಿ. ನಾವು ಒಂದೊಂದು ರೌಂಡ್ ಹೋದಾಗ ಇನ್ನು ಯಾವ್ದು ಮಾಡೋದಪ್ಪ ಅಂತ ಥಿಂಕ್ ಮಾಡುವಾಗ ಅದಕ್ಕೆ ತುಂಬ ಟೈಮ್ ತಗೊಂಡು ನಾವು ಮಾಡಿದ್ದೇವೆ. ಕ್ರಿಯೇಟಿವಿಟಿ ಜಾಸ್ತಿ ಬೇಕಾಗ್ತದೆ. ಇದು ನಮ್ಮ ಕೊರಿಯೋಗ್ರಾಫರಿಗೆ ಒಂದು ಟಾಸ್ಕ್ ಅಂತ ಹೇಳ್ಬೋದು. ಪ್ರತಿಯೊಬ್ಬರಿಗೂ ಒಂದು ಕಾಂಪಿಟೇಷನ್ ಇದ್ದಾಗೆ ನನ್ನ ಕಂಟೆಸ್ಟೆಂಟ್ ವಿನ್ ಆಗಬೇಕು, ನಾವು ವಿನ್ ಆಗಬೇಕಂತ ನಾವೀಗ ಹಠದಲ್ಲಿದ್ದೇವೆ. ಈ ಮಮ್ಮಿ ಡ್ಯಾನ್ಸ್ ರಿಯಾಲಿಟಿ ಶೋಲಿ ನಮ್ಮ ಶ್ರೇಯ ಅವರು ವಿನ್ ಆಗಿ ಬರಲಿ ಅಂತ ನಮ್ಮ ಬೀಟ್ರಾಕೋಸ್ ಡ್ಯಾನ್ಸ್ ಅಕಾಡೆಮಿ ನಮ್ಮ ಪೇರೆಂಟ್ಸ್ ಕಡೆಯಿಂದ ಅವರಿಗೆ ಆಲ್ ದ ಬೆಸ್ಟ್ ಹೇಳ್ತಾ ಎಲ್ಲ ಕಂಟೆಸ್ಟೆಂಟ್ಗೆ ಯಾರೆಲ್ಲ ಫಿನಾಲೆಗೆ ಬಂದಿದ್ದಾರೆ ಅವ್ರಿಗೆಲ್ಲರಿಗೂ ಆಲ್ ದ ಬೆಸ್ಟ್ ಹೇಳಲಿಕ್ಕೆ ನಾನು ಇಷ್ಟಪಡ್ತೀನಿ. ಈ ಟೈಮ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 8 ವಿನ್ನರ್ ಟೈಟಲ್ ಹೆಂಗೆ ಕಾವಡ್ ಅಂದು ಉಂಡು ಮನ್ಪೆ ಹಾರ್ಡ್ ವರ್ಕಿಂಗ್ ಹೋಪಿಂಗ್ ಫಾರ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಆ ಹನುಮಂತೇನೆ ಬರ್ತದೆ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಮಲ್ತದ ಪೋಯಿನ್ ಅಂಚನೆ. ಬ್ಯೂಟಿಫುಲ್, ಸೋ ಬ್ಯೂಟಿಫುಲ್. I will never forget our full ಶ್ರೀರಾಮ್ ಅದು ಶೋ ಕಡಿತೇರು ಗೋಲ್ಡನ್ ಬಜಾರ್ ಬತ್ತಿ ಕೂಡ ಕೂಡ ಇಂಚ and that is I will never forget ರಾಮ. ಬಜರೆ ಬಜರೆ ಬಜ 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 ಬಜರೆ ಬಜರಂಗಿ. Performance, you were into this performance. Thank you, sir. Maata joke award, end award, beginning award. It's ultimate. It's beautifully done, Panoli. Dance, mommy dance, dance, mommy dance.
This program is brought to you by Shashi Detergent Soap, Shashi Dalli Kulai Mateli. Powered by Citadel Developers, Astra Group, Sadguru Ayurveda Gram Floor Soap, Cycle Pure Agarbatti, V2 Realty.